स्वामी जय जय गुरुदेवा जय जय गुरु स्वामी जय जय गुरुदेवा जय जय गुरु स्वामी। ನಮಸ್ಕಾರ ವೀಕ್ಷಕರೇ, ಸ್ಪಂದನ ಟಿವಿ ತೂಪಿನಂಚಿನ ಮಾತ ವೀಕ್ಷಕರಿಗೆಲ್ಲ ನಾರಾಯಣ ಗುರು ಜಯಂತಿದ ಶುಭಾಶಯಗಳು. ಇಂಥ ದಿನ ವಿಶೇಷ ಕಾರ್ಯಕ್ರಮ ಗುರು ಸಂದೇಶ. ಈ ಕಾರ್ಯಕ್ರಮಗೂ ನಿಖರೇನು ಮಾತಿರಲ್ಲ ಮೋಕೆಡು ಎತ್ಕೊನ್ವೆ ನಮ್ಮೊಟ್ಟುಗಿಲ್ಲಿರಿ ಇಂಥ ಬಿನ್ನಿರಾದ ದಯಾನಂದ ಕರ್ಕೆರ ಉಗ್ಗಿಲ್ ಬಿಟ್ಟು ಅಂಚನೆ ರಮೇಶ್ ಜಿ ಕೋಟ್ಯಾನ್ ಅಕರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತಂದಲ್ಲ. ನಮಸ್ಕಾರ ರಮೇಶ್ ಕೋಟ್ಯನ್ರೆ, ನಮಸ್ಕಾರ. ಕಾರ್ಯಕ್ರಮ ಸ್ವಾಗತ ಅಂಚನೆ ಇತ್ತೆ ನಾರಾಯಣ ಗುರುಕುಲ್ನ ಪುಟ್ಟದ ಬಗ್ಗೆ ದಾದವನ್ ಪಾರಿ. ನಾರಾಯಣ ಗುರು ಆಯಿನ್ ಬಕ್ಕ ಸುರುಕಾರ್ ನಾಣು ಅರ್ನ ಪುದರ್ ನಾಣು ಕೇರಳ ರಾಜ್ಯಡು ಚೆಂಬಳಂತಿ ಪನ್ಪಿನವಲು ಆಶಾನ್ ಬಕ್ಕ ಕುಟ್ಟಿಯಮ್ಮಾಳ್ ಪನ್ಪಿನ 4 ಜೋಕ್ಲೇಡ್ ಮೂಜಿ ಪೊಣ್ಣುಲು ಒಂಜಿ ಆಣ್ ಅವು ಆಣ್ ಬಾಲೆನೇ ನಾಣು ಆರು ಪುಟಿದಿನ ದಿನನೇ ಭಾರಿ ವಿಶೇಷ ದಿನ ದಾದ ಪಂಡ ಆ ಸಮಯಡು ಕೇರಳಡು ಮಲ್ಲ ಪರ್ಬ ಬಂದ ಓಣಂ ಪರ್ಬದ 4ನೇ ದಿನ ತಾನಿ ಪುಣ್ಯಮೆ ದಾನಿ ಶತಭಿಷ ನಕ್ಷತ್ರದಾನಿ 1856 ಅರ್ನ ಜನನಾಂಡ್ ಬಾಲ್ಯ ಪೋದು ಚೂರು ಬಾಲ್ಯಾವಸ್ಥೆ ಹಿಡಿದು ಮಿತ್ತು ಬಂದಾಗ ಅವರ ಒಂದು ವಿಶೇಷ ಚೇತನ ಅರ್ನ ಕುಟುಂಬದಾಗಲು ತಗೊಂಡಿತ್ತೇರು. ಅರ್ನ ಕುಟುಂಬ ವಿದ್ಯಾವಂತರಾದಿತ್ತೇರು. ಆನ ಅಜ್ಜರು ಭಾರಿ ಮಲ್ಲ ಸಂಸ್ಕೃತ ಪಂಡಿತರಾದಿತ್ತೇರು. ಅಂಚಾದ ಒಂಜಿ ಸಂಸ್ಕೃತಿ ಇತ್ತಿನ ಕುಟುಂಬಡು ಪುಡುದಿನ ನಾನು ದಿನ ಪೋಯಿನ ದಕ್ಕನೆ ವಿಶೇಷವಾದ ಒಂಜಿ ಚಿಂತನೆಡು ಮಲ್ಯ ಒಂದು ಪನಗ ಕೆಲವೊಂಜಿ ಭಾರಿ ಚೇಷ್ಟೆಯನ್ನು ಮಲ್ತೊಂದಿತ್ತೇರಿಗ್ಯಾರ. ಚೇಷ್ಟೆ ಬಂಡ ದೇವರೇ ದೀಪಿನ ಏನೇವೇದ್ಯನ ಆರೇ ತಿನ್ಪಿನಿಗೆ ಐಕ್ ಉತ್ತರೆಲ್ಲ ಕೊರೊಂದಿತ್ತೇರಿಗೆ ದೇವೇರು ತಿನ್ಪು ಜರತ ಯಾನ್ ತಿಂಡ ದೇವೇರು ತಿನ್ನೆಕ್ಕನೆ ಅಂಚಿನ ಮಾತ ಮಸ್ತು ಹಲವು ಶಾಲೆ ಪೋನಗಲ ರಂಚನೆ ಜೋಕುಲ್ ನೋಟು ಭಾರಿ ಚೇಷ್ಟೆ ಮಲ್ತೊಂದಿತ್ತಿನ ನಾನು ಅವೇಡ್ ಬಕ್ಕ ಆಧ್ಯಾತ್ಮಿಕದ ಬಗ್ಗೆ ಯಾರು ಚಿಂತನೆ ಮಲ್ತಿದ್ದು ದುಮ್ ಪೋದು ಬ್ರಹ್ಮಶ್ರೀ ಆಯರ್. ಆ ಬ್ರಹ್ಮಶ್ರೀ ಪಟ್ಟ ತಿಕ್ಕೊಡ್ಡ ಆತ ಸುಲಭ ಇಚ್ಚು. ಸಂಸ್ಕೃತ ವಿದ್ಯಾಭ್ಯಾಸಡು ಆರು ಜ್ಞಾನೋಡು ಶಂಕರೆ ಬಕ್ಕ ಸೇವೆಡು ಏಸು ಅಂಚನೆ ತ್ಯಾಗೋಡು ಬುದ್ಧೆ ಅಂಚತ್ತಿನ ಒಂಜಿ ಮನುಷ್ಯ ಬ್ರಹ್ಮಶ್ರೀ ಪಡೆದು ಇನಿಕ್ ಇಡೀ ಸಮಾಜಗೂ ಆರು ಬ್ರಹ್ಮಶ್ರೀ ಆದ ಒಂಜಿ ಮಹಾನ್ ಶಕ್ತಿ ಆದ ಬುಲೇರ್. ಅರ್ನ ಬಗ್ಗೆ ಪಂಡ್ರೆ ಪೋಂಡ 4 ರಾತ್ರಿ 4 ಪಗೆಲ್ ಯವಂದು ದೇ ಪಂಡ ಮಸ್ತ್ ವಿಷಯಲುಲ್ಲ ಖಂಡಿತ ನಂಗೆ ಗೊತ್ತಿತ್ತಿನ ಒಂದು ವಿಷಯಲೇನು ನಮ್ಮ ಪನೊಲೆ ಆತೆ ಅಂಡ ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ಆ ಕೇರಳದಂಚಿನ ಊರುಡು ಪುಟುದು ಅವೊಂಜಿ ಏತ್ ಮಲ್ಲ ಒಂಜಿ ಸತ್ಯಾಗ್ರಹ ದಾಂತೆ ಏತ್ ಮಲ್ಲ ಒಂಜಿ ಕಾರ್ಯ ಅವ್ರು ಮಲ್ದೆ ಒಂದು ಅಸ್ಪೃಶ್ಯತೆ ನಿವಾರಣೆಗೆ ಆರು ಮೂಲ ಭೂತ ಹಕ್ಕುಗಳೇನು ಪೂರ ಅಸ್ಪೃಶ್ಯತೆ ಕೊರ್ದು ತಾನು ಒಂಜಿ ದೇವಸ್ಥಾನವನ್ನು ಸ್ಥಾಪನೆ ಮಲ್ದೇರು. ನಮೈನಿ ಒಂಜಿ ಎಡ್ಡೆ ಕುಂಟು ಪಾರ್ದು ಒಂಜಿ ದೇವಸ್ಥಾನದ ಪೋಡ್ಡ ಐಕ್ ನಾರಾಯಣ ಗುರುವೇ ಕಾರಣ ಅಂದು ಕಡಾಖಂಡಿತವಾದ ನಮೈನಿ ಪಂಡ್ರೆಗೆ ನಂಗೆ ಭಾರಿ ಹೆಮ್ಮೆ ಆಪು. ನಂಗೆ ಹೆಮ್ಮೆನೆ ದೇ ಬಂಡ ಇಜ್ಜಿಂದ ನಮ್ಮ ಆ ಕಾಲೋಡು ಎಂಚ ಇತ್ತನ್ ಬಂಡ ಅಲ್ತ ಅಧಿಕಾರ ಶಾಯಿಲು ಒಂಜಿ ವರ್ಗದಗಲು ಬರೊಂದಿತ್ತಂಡ ತಾದಿಡು ನಮ್ಮ ಉಂತರೆಗೆ ಇಜ್ಜಿ ಉಂತುಂಡಲ ನಮ್ಮ ಮೇಯ್ನ್ ಪೂರ ತೋಜೋಡಿತ್ತನಿಗೆ ಅಂಚಾದುಪ್ಪನಾಗ ಆ ಕಾಲ ಎಂಚತ್ತಿನ ನಮ್ಮೈತೆ ತುಂಡ ನಮ್ಮೈತೆ ಪುಣ್ಯವಂತೇರು ಅಂಚಿನ ಗುರು ಪಡೆಯಿನ ನಮ್ಮ ಪುಣ್ಯವಂತೇರು ಅಂಚಾದು ಶಿವಗಿರಿಟು ಅರ್ನೈತ ಸಮಾಧಿ ಇತ್ತುಂಡಲ್ಲ ಅವೇನು ನೆನೆತೊಂದೇ ನಮ್ಮ ಬದುಕುಂಡಲ್ಲ ನಮ್ಮ ಜೀವನ ಸಾರ್ಥಕ ಅಂದು ಪನೋದು ಮತ್ತೆ ಖುಷಿ. ಓಕೆ ಮಾಸ್ಟರ್, ನಾರಾಯಣ ಗುರುಕಲ್ನ ಈ ಸಮಾಜಗೂ ಸುಧಾರಣೆ ಎಂಚು ಕೊಡ್ತೀರಿ ಒಂಜಿ ನಂಗೆ ಪ್ರೇರಣೆ ದಾದೆ ಈ ಸಮಾಜಕ್ಕೂ ಬೋಡದು ಹಿರಿಯರ ನಂಚಿನ ರಮೇಶ್ ಅಣ್ಣೆ ಬಂಡಾರನ ಪುಟ್ಟದ ಬಗ್ಗೆ ಖಂಡಿತ ಬಹುಶಃ ಆ ಕಾಲಘಟ್ಟದ ಪರಿಸ್ಥಿತಿ ವಿಶೇಷವಾದ ನಾರಾಯಣ ಗುರುಗಳ ಅನುಭವಿಸಿದಂಚಿನ ಕೆಲವೊಂದು ಸ್ಥಿತಿ ಬೊಕ್ಕ ಆರು ತೂಯಿನಂಚಿನ ಆಣಿದ ಪರಿಸ್ಥಿತಿಯಲ್ಲಿ ಪೂರ ಜಾತಿ ವ್ಯವಸ್ಥೆ ಪಂಪಿನ ಭಾರಿ ಕಟ್ಟುನಿಟ್ಟಾದ ಆಚರಣೆ ಆವೊಂದಿತ್ತನು. ಮಿತ್ತ ಜಾತಿ, ತೀರ್ಥ ಜಾತಿ, ಅಸ್ಪೃಶ್ಯತೆ
ಬೊಕ್ಕ ಮೂಢನಂಬಿಕೆ ಅನಾಚಾರ ಒವು ಬೊಚ್ಚಾಂದಿನ ಉಂಡ ಅವು ಮಾತ್ರ ಆಚರಣೆ ಒಂದಿತ್ತು ಐತ ಪ್ರಮಾಣನೇ ಜಾಸ್ತಿ ಇತ್ತು ಅಂಚಾದ ಒಂಜಿ ವರ್ಗ ಜನಸಾಮಾನ್ಯರಿನಾಗ ಅನಾವಶ್ಯಕವಾದ ಒಂಜಿ ಸಮಸ್ಯೆ ಒಂಜಿ ಕತ್ತಲೆದ ಕೂಪೊಡಿತಾರೆ ಬಹುಶಃ ಈ ಮಾತ ಸಂಗತಿಲಿ ಎಂತುದು ನಾರಾಯಣ ಗುರುಕುಲು ದೇಗ ಇಂಚಿತ್ತಿನ ಮಾತ ನಮ್ಮ ಎದುರಿಸೋದಿಲ್ಲ ಒಂದೇ ಕೊಂಜಿ ಪರಿವರ್ತನೆ ನಮ್ಮ ಕೈಟ ಇಜ್ಜೆ ನಮ್ಮ ದಾಯಗ ಒಂಜಿ ಸ್ವಾವಲಂಬಿ ಬದುಕನ್ನು ತೂರೆ ಬಲ್ಲಿ ಎಂದು ಬಂಡ ದೇಗನಾಗ ಕಷ್ಟಲು ಎಂಚೆತ್ತನ ಬಂಡ ರಮೇಶ್ ಅಣ್ಣ ಪಂಡೇರು ಮೇಯ್ಕ್ ಕುಂಟು ಪಾಡ್ರೆಗೆ ಇಜ್ಜಿ ಇಂಚಿತ್ತಿನ ಮಸ್ತ್ ಶೋಷಣೆ ಅಲ್ಪುರ ಒಂಜಾತ್ ಜನಕ್ಲೆಗ್ ಹಿಂಸೆ ಕೊರ್ಪಿನಂಚಿನ ವ್ಯವಸ್ಥೆ ಅಲ್ಪುರ ದೇಗದ ಮಣ್ಣಾಗ ಒಂಜಿ ತಿತ್ತ ಜಾತಿದಾಯಿ ಅಗಲ್ನ ಕೆಲವು ವರ್ಗಲಿತ್ತಂಡು ಪುಲಯ ಪರಯ ಇಂಚಿನ ಮಾತ ಅಗಲ್ ಒಂಜಿ ವೇಳೆ ಮಿತ್ತ ಜಾತಿದ ನಂಬುದಿರ್ನಗಲಿಗೆ ಎದುರು ಸಿಕ್ಕಿಯರ್ ಪಣ್ಣಾಡ ಅಗಲಿಗೆ ಒಂಜಿ ವೇಳೆ ಸ್ಪರ್ಶ ಆಯರ್ ಪಣ್ಣಾಡ ಅಗಲ್ 7 ಕೆರೆಟ್ ಮೀದದ್ದು ಏತ ಬೊಟ್ಟು ನೆತ್ತಿರ್ನ ನೀರಿಗೆ ಪಾಡ್ದು ಶುದ್ಧ ಆವಡಿತ್ತನ್ಗೆ ನೀರು ಪಾಡ್ದು ಶುದ್ಧ ಆವಡು ಮಿತ್ತ ಜಾತಿದಾಗಲು ಮಲ್ಲಗಲ್ ಪುರ ಎದುರು ಬರ್ಪೇರ್ ಬಣ್ಣಾಡ ಅಗಲ್ ತಾದಿ ಬಿಡ್ದು ಅಂತೋಡು ಅವತ್ತಂದೆ ಮಧ್ಯಾಹ್ನ ಜೊಂಬುಗೆ ಮಾತ್ರ ತಿರ್ತು ಜಾತಿಗಳಿಗೆ ಬರ್ರೆಗೆ ಅವಕಾಶ ದಯ ಬಣ್ಣನಾಡ ಒಂಜಿ ಮಗ್ಗಲು ಜೊಂಬುಡು ಇಪ್ಪಾಡಂದದು ಒಂಜಿ ಬೊಕ್ಕ ಅತ್ತನಾಡ ಆ ಪೊರ್ತುಡು ಅಗಲ್ ತಿರ್ಗುಜೇರು ಇಂಚಿತ್ತಿನ ಮಾತ ಬೊಕ್ಕ ಒಂಜಿ ಮೇಯ್ಕ್ ಸರಿ ಕಟ್ಟು ಕುಂಟು ಪಾಡ್ರೆ ಇಜ್ಜಿ ಬಂಗಾರ ಪಾಡ್ರೆ ಇಜ್ಜಿ ಮುಂಡಸ್ ಕಾರಗೆ ಮುಟ್ಟು ಪಾಡ್ರೆಗೆ ಇಜ್ಜಿ ಇಂಚಿತ್ತಿನ ಬೊರ್ಚಾಂದಿನಂಚಿನ ಒಂಜಿ ನುತ್ತೆಡ್ಮ ನಮ್ಮಿಂದ ತೆರಿಗೆ ನೆತ್ತನಿಗೆ ಬೆತೆ ಬೆತೆ ನಮ್ಮಿಂದ ತೆರಿಗೆ ಬಂದು ಐಕೆ ಒಂಜಿ ಸ್ತನ ತೆರಿಗೆ ಪಂಪಿನ ಒಂಜಿ ವ್ಯವಸ್ಥೆಯನ್ನು ವಿರೋಧ ಮಲ್ತದು ಒಂಜಿ ನಂಗೇಲಿ ಪಂಪಿನಂಚಿತ್ತಿನ ಒಂಜಿ ಪೊಣ್ಣು ಬಾಲೆ ದೇಹ ತ್ಯಾಗನೇ ಮಲ್ದಿನ ಒಂಜಿ ಸಂದರ್ಭಲು ಉಂಡು ಕೇರಳ ಬಹುಶಃ ಇಂಚಿತ್ತಿನ ಪರಿಸ್ಥಿತಿಯಲ್ಲಿ ಮಾತ ದೇಗ ಜನಕ್ಕಲು ಇಂಚಿತ್ತಿನ ಇಟ್ಟು ಉಲ್ಲೇರನಲ್ಲ ಒಂದೇಟು ಖಂಡಿತವಾದ ಒಂದೇಟು ಪಿದಾಯಿ ಬರ್ರೆಗೆ ಏನಾಳು ಒಂಜಿ ತಾದಿ ನಾಡೋಡು ಬಂದು ನಾರಾಯಣ ಗುರುಕುಲು ಪ್ರಯತ್ನ ಮಲ್ದಿನಿ ಆರು ಬಾಲ್ಯದ ಸ್ಥಿತಿ ಪಂಡೇರು ನಾರಾಯಣ ಗುರುಕುಲು ಒಂದಿನ ತೂವನ ಗಾರಿಂಚನೆ ಗೊಬ್ಬೊಂದಿಪ್ಪನ ಸಂದರ್ಭಡು ತಿರ್ತ ಜಾತಿದಾಗ ಇಲ್ಲಡು ಒಂದು ನುಪ್ಪು ಬೇಯ್ತದವು ಗಂಜಿ ಅದು ತಿರ್ತು ಬೂರ್ನಂಚಿನ ಪರಿಸ್ಥಿತಿ ಉಂಡಿಗೆ ಏರ್ಲ ಉಲಾಯ್ ಪೋರಿ ಇದೇ ಪಂಡಾಗಲೇ ಮುಟ್ರೆ ಇಜ್ಜಿ ಪತ್ತರ ಇಜ್ಜಿ ಅಣ್ಣ ನಾರಾಯಣ ಗುರುಕುಲ್ ಪೋದವೇನು ತಿರ್ತಿದೀನೇ ಮಲ್ಲ ಒಂಜಿ ಇಶ್ಯೂ ಆದಿತ್ತನ್ಗೆ ಮೇರು ಉಲಾಯ್ ಪೋಯರತ ಬಂದು ಆಡ ದಾದ ಬಂಡ ಆರು ಪೋಜಿಂಡ ಅಲ್ಲೊಂಜಿ ಬಾಲೆಗೆ ಒಂಜಿ ಬಾಲೆದ ಅಪ್ಪೆಗೆ ಉಣ್ಪಿನಂಚಿನ ಪರಿಸ್ಥಿತಿ ಇಜ್ಜ ಅಂಚಿತ್ತಿನ ಮಸ್ತ್ ಸಂಗತಿಲ್ ಪರಿವರ್ತನೆಗೆ ಬೋಡಾಯನಂಚಿತ್ತಿನ ಬೆತೆ ಬೆತೆ ಸಂಗತಿಲ್ ಮೇರೆಗೆ ಪ್ರೇರಣೆ ಆಪುಡು ನಾರಾಯಣ ಗುರುಕುಲ ಅಂಚಿನ ಅಪಂಡ ದುಂಬುದಕಲ್ ಬಾರಿ ಒಂಜಿ ಬಂಗೋಡು ಜೀವನ ಮಲ್ತೊಂದಿತ್ತೇರು ಬಂದಾಣ ಖಂಡಿತ ನಾರಾಯಣ ಗುರುಕುಲು ಇತ್ತಿನೆಟ್ಟು ಅಕುಲು ಇತ್ತೆ ಒಂಜಿ ಎಡ್ಡೆ ಸಾದಿ ಒಂಜಿ ಬೊಲ್ಪುದ ಸಾದಿ ಅತ ಒಂಜಿ ಆರೊಂಜಿ ನಂಗೆ ಖಂಡಿತವಾದ್ಲ ತೋಪದಿರ ಬಂದ ಓಕೆ ಇತ್ತೆ ನಾನು ಅರೆಗೆ ದುಂಬುದ ಬುದರ್ ಸಾಮಾನ್ಯ ನಾನು ಪಂದಿತ್ತ ಸೊ ಆರ ನಾರಾಯಣ ಗುರು ಎಂಚಾಯರು ಗುರು ಅನ್ಪಿನ ಬಹುಶಃ ಅವನು ನಮ್ಮಡ್ದು ನಮ್ಮನೆ ಒಪ್ಪೆಮ್ಮಿನಂಚಿನ ಒಂಜಿ ಶಬ್ದ ಲತ್ತ ನಾನು ಪಂದು ಪುದರ್ ಅದೇ ಅವು ಒಂಜಿ ದುಂಬುದಕಲ್ ದೀತಿನ ಒಂಜಿ ಪುದರ್ ಅದಾನೆ ಅದೇ ನಾನು ನಾರಾಯಣ ಪಂದು ದೀತಿನ ಪುದರ್ ಕೊಂಡಾಟೋಡರೆಗೆ ನಾನು ಬಹುಶಃ ನಾನು ಬಾರಿ ಎಲ್ಲೇ ಪ್ರಯಾಣದಿಂಚಿ 5ನೇ ಕ್ಲಾಸ್ ದಿಂಚಿ ಒಂಜಿ ವಿದ್ಯಾ ಕಲ್ಪನಂಚಿನ ವಿಷಯಡು ಬಾರಿ ಅರೆಗೊಂಜಿ ವಿಶೇಷವಾದ ಶಕ್ತಿ ಇತ್ತನು ಬೊಕ್ಕ ಚಾತುರ್ ಮೇಲೆ ಇತ್ತನು ಅರೆಗೊಂಜಿ ದೈವ ಸಿದ್ಧಿಲೆ ಇತ್ತನು ಖಂಡಿತ ಒಂದೇ ಬಲಕ್ಕೆ ಆದದು ಬಹುಶಃ ಗುರು ಅನ್ಪಿ ನಾವು ಖಂಡಿತವಲ್ಲ ನಮ್ಮನೆ ಒಪ್ಪೆಮ್ಮಿನಂಚಿನ ಹತ್ತವು ಕತ್ತಲೇನು ಕಳೆವೆರೆಗೆ ಎರೆಗೆ ಸಾಧ್ಯ ಉಂಡ ಬೊಲ್ಪು ಕೊರ್ರೆ ಸಾಧ್ಯ ಉಂಡ ಅಂಚಿತ್ತಿನಗಲೇ ನಮ್ಮ ಗುರು ಒಂದು ಪಣಲಿ ಬಹುಶಃ ಅಜ್ಞಾನ ಅಂಧಕಾರ ಒಂದೇನು ಮಾತ ಕಳೆಪಿನಂಚಿನ ಮಲ್ಲ ಪ್ರಯತ್ನ ನಾರಾಯಣ ಗುರು ಮಲ್ದೇರು ಮಾನವೀಯತೆ ಬದುಕುನಂಚಿನ ಒಂಜಿ ಸಾದಿ ಬೊಕ್ಕ ಒಂಜಿ ಇಡೀ ಲೋಕಗೆ ಏಪೋಗ್ಲು ಒಪ್ಪೆಮ್ಮಿನಂಚಿನ ಒಂಜಿ ತಾದಿ ತೋಜಿನಂಚಿನ ಒಂಜಿ ವ್ಯಕ್ತಿ ಯಾರು ಅವ್ರನ್ನ ತತ್ವ ಚಿಂತನೆ ಸಂದೇಶಡಾದ್ರೆ ಅವ್ರ ಗುರು ಒಂದು ಸ್ವೀಕಾರ ಓಕೆ ರಮೇಶ್ ಅಣ್ಣ ಐತೆ ಅರೆನ ಸಾಮಾಜಿಕ ಕಳಕಳಿ ಈ ಹೋರಾಟ ಪೂರ ಎಂಚೆ ಇತ್ತನು ಅಪ್ಪಾಗ ಆರು ಈ ಕೇರಳ ಪಂಪಿನ ರಾಜ್ಯನು ವಿವೇಕಾನಂದರು ಮರ್ಲೇರ್ನ ಊರು ಒಂದು ಬಂದಿತ್ತರಿಗೆ ಅಪ್ಪಾಗ ಆ ಸಮಯ ಅಂಚನೆ ಎತ್ತನಿಗೆ ಅವು ವಿವೇಕಾನಂದರೇ ಆರು ಎನ್ನದಿತ್ತರಿಗೆ ಈ ನಾರಾಯಣ ಸ್ವಾಮಿಡೆಲ್ಲ ಒಂದು ಸರಿ ಮಲ್ಪರೆ ಒಂದು ಆತ್ಮಲ್ಲ ಮರ್ಲೇರ್ನ ನಾಡು ಒಂದು ಆರು ಉಲ್ಲೇಖ ಮಲ್ದಿನ ಉಂಟು ಅಂಚ ಆಂಡ ನಾರಾಯಣ ಗುರುಕುಲೆಗೆ ಆ ಊರ್ದ ಸ್ಥಿತಿಗತಿ ನಮ್ಮ ಈಳವ ಜಾತಿ ನಮ್ಮ ಪೂಜಾರ್ಲೇನೆ ಈಳವರಿಂದ ಅನ್ಪಿರವಳು ಅಗಲು ಪಡೆದು ತಿಂದಿನ ಕಷ್ಟಲೇನು ಮಾತಾರು ತೂದು ನಂಗೆ ದೇವಸ್ಥಾನ ಪೋರೆ ಇಜ್ಜಿ ಎಡ್ಡೆ ತುತ್ತೈತ ಪಾಡ್ರೆ ಇಜ್ಜಿ
ಮಲ್ಲಗಲ ಎದುರು ಪೋರೆಜ್ಜಿ ಅಗಲ್ ತಾದಿಡ್ ಬರ್ಪುಂಡ ನಮ್ಮ ಪೊರ್ಂಜೋಲು ಸಮೇತಗೆ ಸೊಂಟೋಡು ಮಿತ್ತದ ಆ ಕುಂಟುಲೇನು ಪೂರ ಕಲೆದಿ ಓಡ್ಗೆ ಆತ ದಬ್ಬಾಳಿಗೆ ಎತ್ತಂಡು ಅಂಚನೆ ಹಲವು ಟೈಪುದ ಒಂಜಿ ತೆರಿಗೆಗೆ ಅವಳು ಒರಿ ಉದ್ದ ಕೂಜಲ್ ಮೀನಿದ ಈಯಡ ಈಳವೆ ಆಯಗಲ ತೆರಿಗೆ ಉಂಡುಗೆ ಅವಳು ಅಂಚಪುರ ಎತ್ತನಿಗೆ ಅವು ಅಂಚ ನಾನಾ ವಿಧದ ತೆರಿಗೆಲ್ ಬೊಕ ಶಿಕ್ಷೆ ಇಲ್ಲ ಶಿಕ್ಷೆಲ್ ಪಂಡ ಔರಂಗಜೇಬನ ಕಾಲೋಡ್ಲ ಅಂಚಿನ ಶಿಕ್ಷೆ ಎತ್ತಜಿಗೆ ಆ ಟೈಪುದ ಶಿಕ್ಷೆಯಲ್ಲಿ ಇತ್ತಗೆ ಅವಳು ಆತ ಕ್ರೂರ ಪಂಡ ಆಗಲು ಆತ ಖುಷಿ ಪಡೋ ಒಂದಿತ್ತರಿಗೆ ಒಂಜಿ ಕೆಳವರ್ಗದ ಜನಕುಲೆಗೆ ಒಂಜಿ ಶಿಕ್ಷೆ ಕೊರ್ಪಿನ ಪಂಡ ಆಗಲೆಗ ಒಂಜಿ ಮನೋರಂಜನೆ ಆದ ಖುಷಿ ಎಂಟರ್ಟೈನ್ಮೆಂಟ್ ಉಂದೇನ್ ಪೂರ ತೂದು ನಾರಾಯಣ ಗುರುಗು ಒಂಜಿ ತತ್ವ ಸಿದ್ಧಾಂತದ ಮಿತ್ತಡು ಉಂದೇನು ಎಂಚ ಸರಿ ಮಲ್ಪೊಲಿ ಎಂದದು ಅರಡ ಒಂಜಿ ತಪೋಶಕ್ತಿಲ ಎತ್ತಂಡು ಯೋಗ ಶಕ್ತಿಲ ಎತ್ತಂಡು ಬೊಕ್ಕ ಆರೊಂಜಿ ಎಡ್ಡೆ ಕುಟುಂಬಡ್ದು ಬೋದಿನಾರು ಅರ್ನ ಅಜ್ಜರ್ನಗಲ್ ಪೂರ ಎಡ್ಡೆ ವಿದ್ವತ್ತದಗಲ್ ಅಗಲೇನು ಪೂರ ಸಂಪರ್ಕ ಮಲ್ತದ್ದು ಆರು ವಿದ್ಯಾಭ್ಯಾಸಗೂ ಸುರೂಕಾದ ಪ್ರಾಶಸ್ತ್ಯ ಕೊರ್ದು ವಿದ್ಯಾವಂತರಾಂಡ ಮಾತ್ರ ಜನಕುಲು ಈ ಪೂರ ಒಂಜಿ ಕೀಳು ಸಮಾಜೋಡು ಮಿತ್ತು ಬರೋಲಿ ಇಂಪಿನ ಒಂಜಿ ತತ್ವದಡಿಟ್ಟು ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಪನ್ಪಿನ ಒಂಜಿ ದೇವಾಕ್ಯಡು ಅಂಚನೆ ಸಂಘಟನೆಯಿಂದ ಬಲಯುತರಾಗಿರಿ ಅವು ಆಂಡ ಮಾತ್ರ ನಮ್ಮ ಈ ಈಳವ ಜಾತಿ ಮೂಲು ಬದುಕರೆ ಸಾಧ್ಯ ಪನ್ಪಿನ ಒಂಜಿ ನಿಟ್ಟುಡು ಆರು ಮಲ್ಲ ಮಟ್ಟದ ಕಾರ್ಯಕ್ರಮವನ್ನು ಪಾಡ್ದು ಅರ್ನೊಟ್ಟಿಗೂ ಎಡೆಡ್ಡ ಜನಕ್ಕೂ ಇತ್ತೇರು ಪೂರ ಕುಮಾರ ಆಶಾನ್ ಅರೆ ಅಪಗನೆ ಎಡೆಡ್ಡ ಜನಕ್ಕೂ ಇತ್ತೇರು ಕೆಲವು ವಕೀಲರ್ನಗಳೆಲ್ಲ ಇತ್ತೇರು ಅರ್ನೊಟ್ಟು ಎಡೆಡ್ಡೆ ವಕೀಲರ್ನಗಳು ಅಗಲ ಮಾರ್ಗದರ್ಶನ ಮೆರ್ನ ತತ್ವ ಸಿದ್ಧಾಂತ ಪೂರ ಒಂಜಾದ ಮೇರು ಆ ಕೇರಳ ರಾಜ್ಯನೇ ಒಂಜಿ ಎಡ್ಡೆ ಊರು ಮಲ್ಪೋಡು ಇನಿಕ್ಕೆ ಅವೇನೊಂಜಿ ಟೆಂಪಲ್ ಆಫ್ ಸಿಟಿ ಅನ್ಪೇರು ಕೇರಳ ಅವಳು ಟೆಂಪಲ್ಸ್ ಏತುಂಡೊಂದು ಪಂಡ ಸಾಧ್ಯ ಅಂಚಾದ ಸುರೂಕಾರು ಅರವಿಪುರ ಮಡು ಒಂಜಿ ಈಶ್ವರ ದೇವಸ್ಥಾನನು ಸ್ಥಾಪನೆ ಮಲ್ತೆ ನಯ್ಯಾರ್ತುದೇತ ಬರಿಟ್ ನಯ್ಯಾರ್ತುದೇಟ್ ಮುರುಕುದು ಒಂಜಿ ಶಿವಲಿಂಗನ್ ಪತೊಂಬತ್ತದು ಪ್ರಾಣ ಪ್ರತಿಷ್ಠೆ ಮಲ್ದಿನ ದೇವಸ್ಥಾನ ಇನಿಕ್ಲ ಉಂಟು ಆಂಡ ಅರೆಗೊಂಜಿ ಏತು ಬಂಗ ಇಪ್ಪು ಇತ್ತೆ ಒಂಜಿ ದೇವಸ್ಥಾನ ಸ್ಥಾಪನೆ ಮಲ್ಪೊಡು ಬಂದಾಂಡ ಇತ್ತೇನೆ ನಮ್ಮ ಒಂಜಿ ಇನ್ನ ಮಲ್ಪೊಡು ಬಂದಾಂಡ ಈ ಕೆಲವು ಒಂಜಿ ಅಡಾಚಣೆ ಮಸ್ತ್ ಬರ್ಪುಂಡು ಆಂಡ ಅಪಗದ ಕಾಲಡು ಆರು ಒರಿ ಆ ಒಂಜಿ ದೇವಸ್ಥಾನ ಸ್ಥಾಪನೆ ಮಲ್ಪೊಡು ಏತು ಬಂಗದ ಒಂಜಿ ಬೇಲೆ ಇಪ್ಪತ್ತೆ ಬಂಗ ಇತ್ತು ಆಂಡ ಜನಕುಲೆಗೆ ಒಂಜಿ ಖುಷಿದಾದ ಬಂಡ ಅದ ಸಂಘಟನೆ ಅವನ್ ಬತ್ತದು ನಂಕೊಂಜಿ ದೇವಸ್ಥಾನ ತಿಕ್ಕೊಂಡು ಅನ್ಪಿನ ಒಂಜಿ ಚಲೊಟ್ಟು ಬಾರಿ ಬಂಗೋಡು ಆ ದೇವಸ್ಥಾನ ಕಟದುಪ್ಪಿರ ಆ ಕಾಲೋಡು ಆಂಡ ಆ ಲಿಂಗ ಪತೊಂಬೋದಿನ ಒಂಜಿ ಪೊರ್ಲು ನಮ್ಮ ಪುಸ್ತಕಲೇಡು ಓದಿದಿನ ಗೊತ್ತುವಿನ ಸಾಕ್ಷಾತ್ ನಂಗೆ ತುವರೆ ತಿಕ್ಕದಜ್ಜಿ ಆಂಡ ಆ ಜಾಗ ಅರವಿಪುರಂ ಅವಳು ಆ ದೇವಸ್ಥಾನ ಲಿಂಗ ಪ್ರತಿಷ್ಠೆ ಪ್ರಾಣ ಪ್ರತಿಷ್ಠೆ ಮಲ್ದಿನ್ಗೆ ಅವ್ರನ್ನ ಕಣ್ಣೀರು ಬರ್ತದೆ ಅಭಿಷೇಕ ಆತೀನಿ ಅಂಚಿನ ಒಂಜಿ ಲಿಂಗೋನಾರ ಅವಳು ಸ್ಥಾಪನೆ ಮಲ್ದೇರು ಇನಿಕಲ ಅವು ಒಂದು ನಂಗೆ ಮೂಲ ಕ್ಷೇತ್ರನೇ ಈಶ್ವರನ ಅರವಿಪುರಂ ಪುನಃ ಈಶ್ವರನ ಪಂಡ ತಪ್ಪವಂತ ಕತೆ ಆದ್ರೆ ಈಶ್ವರಕ್ಕೆ ಭಾರೀ ಒಂಜಿ ಪ್ರಾಮುಖ್ಯತೆ ಕೊಡ್ತಿನ ಸ್ವಾಮಿಲ್ ಓಕೆ ಮಾಸ್ಟೆ ಇತ್ತ ಕೆಲವು ವಿಚಾರಗಳು ಬಂದಿರಿ ಶಿಕ್ಷಣದ ಬಗ್ಗೆ ಅವರು ಪೂರ ವಿಷಯ ಅಲ್ಲ ಇತ್ತ ನಮ್ಮ ಸಂಘಟನೆದ ಬಗ್ಗೆ ಅರ್ನ ಒಂಜಿ ನಿಲುವುದಾದ ಇತ್ತೆ ಸಂಘಟನೆ ಇಂಚನೆ ಉಪ್ಪೋಡು ಅಂಚನೆ ಉಪ್ಪೋಡು ಪಂಡಾಲ ಅಪಗನೆ ಒಂಜಿ ಆರೊಂಜಿ ಈ ದಾದಾಂಡ್ಲ ಒಂಜಿ ವೇದಿ ಒಂದೇರ ಒಂಜಿ ಸಾದಿ ಆ ಇಂಚನೆ ಪೋಡು ನಮ್ಮ ಸಂಘಟನೆ ಪನಿಬೋಕ ಆ ಇಂಚನೆ ಪೋಡು ಇಂಚನೆ ಉಪ್ಪೋಡು ಪಂದಾಲ ಆಂಡ್ಲ ಒಂಜಿ ಒಂದೇರ ರಾಕೇಶ್ವರ ದಾದಬಂಡ ರಮೇಶನ್ನೇ ಪಣ್ಯ ತಾದ್ರೆ ಶಿಕ್ಷಣಗೂ ದೇವಸ್ಥಾನಗೂ ಇಂಚೆ ಮಾತ ಆರ ಅವಕಾಶ ತಿಕ್ಕೊಡೊಂದು ಪಣ್ಣಗ ಆಣಿದ ಕಾಲದ ಒಂಜಿ ವ್ಯವಸ್ಥೆಯನ್ನು ಸರಿ ಮಲ್ಪೊಡನ್ನಾಡ ನಮ್ಮ ಒಟ್ಟುಡಿತ್ತನಾಣ ಮಾತ್ರ ಸರಿ ಮಲ್ಪಿರ ಸಾಧ್ಯ ಅಂತ ನಂಬಿಕೆ ನಾರಾಯಣ ಗುರುಕುಳಿತ್ತನು ನಾರಾಯಣ ಗುರುಕುಲು ಅರ್ನ ಮಲ್ಲ ಶಕ್ತಿ ಒಂದು ಕೇಳಿನಾಡ ಆತ್ಮವಿಶ್ವಾಸ ಇತ್ತಿನ ದಾದಲ ಸಾಧನೆ ಮಲ್ಪಲಿಂದ ಪಂಟಿನ ಮಾತ್ರ ಮಲ್ತತ್ ಹೋಜ ಅವು ಎಂಚಂದ ಬಣ್ಣಡ ಅವೇ ದೇವಸ್ಥಾನ ಅರವಿಪುರಂ ಮಲ್ತೇರ್ ದಯ ಬಣ್ಣನಾಡ ದೇವಸ್ಥಾನ ಆಣಿದ ಕೋಡಿ ಎರೆಗ್ಲ ತಿತ್ತು ಜತ್ತೆಗಳ ಪ್ರವೇಶನ ಇತ್ತು ಅಂಚೆ ಮಣ್ಣದಾರ ಒಲ್ಲ ರಕ್ತ ಕ್ರಾಂತಿ ಮಲ್ತದ ಸಂಘರ್ಷ ಮಲ್ತದ ಲಡಾಯಿ ಮಲ್ತದ ಪೆಟ್ಟು ಗಲಾಟೆ ಮಲ್ತದ ದೇವಸ್ಥಾನ ಬೋಡೆ ಅವ್ಯ ಮಲ್ಪು ಅಂಚ ದಾಲ ಆರೊಂಜಿ ಸೌಹಾರ್ದವಾಯಿನ ಮನಸ್ಥಿತಿಡು ತಾಳ್ಮೆಡು ಜನಕ್ಲೇನು ಒಟ್ಟುಗೂಡದು ದೇವಸ್ಥಾನ ಸ್ಥಾಪನೆ ಮಲ್ಪೇರು
ಅರೇನು ಮಿತ್ತ ಜೊತೆಗೆ ಪ್ರಶ್ನೆ ಮಲ್ಪೇರು ಅದಕ್ಕೆ ಮೇರೆ ಎಡ್ಡೆನೆ ಉತ್ತರ ಕೊರ್ಪೇರು ಯಾನ್ ಸ್ಥಾಪನೆ ಮಲ್ತೀನಿ ಈಳವೇರ್ನ ಶಿವ ಬಂದು ತೀರ್ಥಜಾತ್ನೆಗಳು ಶೂದ್ರರ ಶಿವ ಒಂದು ಪುರ ಆರು ಸಂಘಟನೆಗೆ ಬಳಕೆ ಮಲ್ತಾನೆ ಬೇತೆ ಬೇತೆ ರೀತಿದ ವಿಧಾನ ಪುರ ದೇಗ್ಬಣ್ಣನಾಡ ಜನಕುಲು ಒಂದೇ ಮನಸ್ತಾಗಲು ಒಟ್ಟಾದಿ ಇತ್ತೆರನ್ನಾಡ ದಾದಾಂಡ್ಲ ಸಾಧನೆ ಮಲ್ಪಲ್ಲಿ ಪಂಪಿನ ನಮ್ಮ ನಾರಾಯಣ ಗುರುಕುಲನ ಚಿಂತನೆ ತೋರೆ ಸಾಧ್ಯ ಖಂಡಿತ ಅಂಚಾದ ಸಂಘಟನೆ ನೆನಪಿನ ನಂಗೆ ಬೋಡೆ ಆ ಸಂಘಟನೆ ಎಂಚ ಬೋಡು ಪಂಡ ಖಾಲಿ ಬಾಯಿ ಪಾತ್ರೆ ಸಂಘಟನೆ ಅಂದತ್ತ ಇಟ್ ಒಗ್ಗಟ್ಟು ಬೋಡು ಆ ಒಗ್ಗಟ್ಟು ಆರು ಮುಖ್ಯತವಾದ ಇತ್ತ ಅರ್ನ ಪ್ರೇರಣೆ ಸ್ಥಾಪನೆ ಆತಿನ SNDP ಸಂಘಟನೆ ಆವಡು ಅತ್ತ ಅರಣ್ಯ ಹಿಡ್ದು ಪ್ರೇರಣೆ ಪಡೆತಿನ ಮಸ್ತ್ ಅನುಯಾಯಿಲ ಆವಡು ದೇಗ ಅರನೊಟ್ಟಿಗೆ ಸೇರೊಂದಿರ ಅರನೊಂಜಿ ನಾಯಕನ ಸ್ಥಾನೋಡು ಒಪ್ಪಿಂದಿರ ಪಂಡ ನಾರಾಯಣ ಗುರುಕುಲ್ ಓಲ್ಲ ಯಾನೇ ಲೀಡರ್ ಯಾನ್ ಪಂಡ್ಲಕ್ಕನೆ ಕೇನೋಡು ಅನ್ಪಿನ ಒಲ್ಲ ಪಣ್ತಿಜರು ಇನಿಕ್ಲೇಜಿ ಅರ್ನ ವಿಚಾರಧಾರ ಅಂಚೆತ್ತಂಡು ಆರ್ ಸತ್ಯೋಡು ನಡತೇರು ನಿಷ್ಠೆಡ್ ನಡತೇರು ಒಂಜಿ ಸೌಹಾರ್ದವಾಯಿನ ಸಮಾಜನ ಕಟ್ಟುಡು ಸುಧಾರಣೆದ ಸಮಾಜನ ಕಟ್ಟುಡು ಮಾತರೆಲ್ಲ ಸಮನ್ವಯ ಮಲ್ತ ಪತವೋಡು ಎರಳ ಜಾತಿ ಭೇದ ಧರ್ಮ ಭೇದ ಒಂದು ಮಾತ ಭೇದ ಭಾವ ಇಪ್ಪೆರೆ ಬಲ್ಲಿ ಕಾಸಿತ್ತಿನಾಗಲು ಕಾಸಿ ಇಪ್ಪಂದಿನಾಗಲು ಬಡವೇರು ಶ್ರೀಮಂತರು ಇಂಚಿನ ಒವೇ ಒಂಜಿ ಭೇದ ಭಾವದ ಅಂತೆ ನಮ್ಮ ಪೂರಗಳ ಸುಧಾರಣೆ ಆವಣನಾಡ ನಮ್ಮ ಒಟ್ಟಿಪ್ಪು ಒಂದೊಂದು ಬಾರಿ ಸಾತ್ವಿಕವಾಯಿನ ಯಾನು ಪನ್ಪಿನ ಉಪ್ಪರೆ ಬಲ್ಲಿ ಅವು ಒಂಜಿ ಮನುಷ್ಯಡು ಮೇನ್ ಅದೇ ಯಾನು ಪನ್ಪಿನ ಯಾಪ ಮುಟ್ಟ ಇಪ್ಪುಂಡ ಆ ಮಿತ್ತಲ ವರ್ಪುಜೆ ಬೋಕರಿ ಅಂತ ಇರ್ತೇವಾಡು ಖಂಡಿತ ಅದೇ ನಾರಾಯಣ ಗುರುಕುಳ ಯಾನ್ ಅನ್ಪಿನ ಎತ್ತಜಿ ನಮ ಅನ್ಪಿನ ಎತ್ತಂಡು ಅಂಚಾದ ನಮ್ಮ ಸಂಘಟನೆ ನಮ್ಮ ಮಲ್ಪೋಡು ನಮ್ಮ ದೇವಸ್ಥಾನ ನಮ್ಮ ಕಲೆ ನಮ್ಮ ಇಡೀ ನಮ್ಮ ಮಲ್ತಿನೆಟ್ಟೆ ನಮ್ಮ ಕೀನಿ ಪೂರ ಕಲೆಗ್ಲೇನಿ ಇಂಚೊಂದು ತರದೆರ್ತು ನಡಪುನೆ ಕಾಣ ಅದೇ ಆರು ಪೋತಿನ ತಾದಿ ಅಂಚೆತ್ತನ್ ಮಾತೆಲ್ಲ ಪುಟ್ಟದ ಬರ್ಪಿನ ಒಂಜಿ ಉದ್ದೇಶಗಾದ ಯಾನ್ಲ ಎಂಚಿತ್ತಿನ ಒಂಜಿ ಉದ್ದೇಶ ದೀದೆ ಪುಟ್ಟದ ಅಂಚಾದ ಆರು ಮಾತೆಲ್ಲ ತ್ಯಾಗ ಮಲ್ದೇರು ಆರು ಸಂಸಾರ ಅರ್ನ ಬೇತೆ ಒಂಜಿ ಏನ ಐಷಾರಾಮದ ಒಂಜಿ ವಿಷಯಗಳ ಆರು ತರೆ ಪಡಿದ್ದಾರೆ ಆರು ಬಯಕದಿನ ಒಂಜೆ ಸುಧಾರಣೆ ಸಾಮಾಜಿಕವಾಯಿನ ಕಳಕಳಿ ಸಾಮಾಜಿಕ ನ್ಯಾಯ ಇತ್ತ ಇನಿಕ್ಲ ಅಂಚನೆ ಉಂಡ ಅಲ್ಪ ಬಹುಶಃ ಅರ್ನ ವಿಚಾರಧಾರೆಡ್ ಕೇರಳ ಒಂಜಿ ಅವನತಿದ್ದ ರೀತಿ ಇತ್ತು ನೆನಪಿನ ಒಂಜಿ ಏನ ಸಂಗತಿ ಇತ್ತಿನದೊಂಬು ಖಂಡಿತವಲ್ಲ ಪರಿವರ್ತನೆ ಆತನು ಇನಿ ಶಿಕ್ಷಣ ಕ್ಷೇತ್ರ ತೋಣುನಾಣ ಕೇರಳ ನಂಬರ್ 1 ಉಂಟು ಸಂಘಟನಾತ್ಮಕ ಚಟುವಟಿಕೆ ತೋಣುನಾಡ್ಲ ಬಾರಿ ನಿಷ್ಠೆಡ್ ಅಲ್ಲ ಪಾಲನೆ ಅವನು ಬಹುಶಃ ನಾರಾಯಣ ಗುರುಕುಲ್ನ ಚಳವಳಿ ಬೇತೆ ಬೇತೆ ಆಯಾಮ ನಡತನು ಒಂಜಿ ಐನ ಹಂತೋಡು ದೇಗಬಂಡ ಒಂಜಿ ಜಾಗೃತಿದ ಹಂತೋಡಿಪ್ಪು ಒಂಜಿ ಸಮಾಜ ಸುಧಾರಣೆ ಹಂತೋಡಿಪ್ಪು ಡಾಕ್ಟರ್ ಪಲ್ಪು ಐತ ಜವಾಬ್ದಾರಿನಿಗೆ ತಂದಿತ್ತರು ಶಿಕ್ಷಣೋಡು ಕುಮಾರಾಶನಿಪ್ಪು ದೇವಸ್ಥಾನಗೂ ಮಾತ್ರ ಪ್ರವೇಶ ಮಲ್ಪನಂಚಿನ ಮಾಧವನ ನೇತೃತ್ವ ಇಪ್ಪು ಅಂಚನೆ ರಾಜಕೀಯ ಪ್ರಾತಿನಿಧ್ಯಗೋಸ್ಕರ ಕೇಶವನ್ ಇಪ್ಪು ಇಂಚ ಮಾತ ಈ ರೀತಿಯ ಸಂಘಟನೆ ಯಾರು ಮಲ್ಪನಾಗ ಒಂಜಿ ಪ್ರತಿಯೊರಿಯಗ್ಲ ಜಾಗೃತಿನ ಪುಟ್ಟವನಂಚಿನ ಕೆಲಸವನ್ನು ಮಲ್ತಂದು ಪೋತೇರು ಐನಡ್ದವರ ಇನಿಕ್ಲ ಕೇರಳೋಡು ಆ ಪ್ರಮಾಣೋಡು ಹತ್ತನ್ನಾಳ ನಾರಾಯಣ ಗುರುಕುಲ್ನ ತತ್ವೋಡು ದೇಗಂದನ ಕೇರಳ ಒಂಜಿ ಸಂಪೂರ್ಣವಾದದ್ದು ಒಂಜಿ ಧರ್ಮವನ್ನು ಮೀರ್ದು ಬೋಪಿನವಾಡು ಅತ್ತನೊಂಜಿ ತೀರಾ ಕೀಳ್ಮಟ್ಟದ ವ್ಯವಸ್ಥೆಗೆ ಬೋಪಿನವಾಡು ಅಲ್ಲೇ ಉಂಟದು ಒಂಜಿ ವ್ಯಕ್ತಿ ನಾರಾಯಣ ಗುರುಕುಲ್ಪಿನ ಒಂಜಿ ಶಕ್ತಿಡಾದು ಖಂಡಿತವಾದ ಪರಿವರ್ತನೆ ಆತನು ಬಹುಶಃ ಅವೇ ನೆಲೆಟ್ ಅಭಿವೃದ್ಧಿ ಆತನು ಖಂಡಿತ ಬಾರಿ ಒಂಜಿ ಕೇನ್ನಾಗ ನಂಗೆ ಒಂಜಿ ಖುಷಿ ಆಪುಂಡು ನಾನೆಲ್ಲ ಆತ ಅರ್ನ ಬಗ್ಗೆ ಒಂಜಿ ಕಲ್ಪುಗ ತೆರಿಯೋನುಗ ಪಂದ್ ಮಸ್ತ್ ಖುಷಿ ಆಪುಂಡು ಓಕೆ ಒಂಜಿ ಎಲ್ಲಿಯ ಬ್ರೇಕ್ ತಂಗ ವೀಕ್ಷಕರೇ ಕೇನೊಂದುಲ್ಲರು ಮಸ್ತ್ ಶೋಕದ ಕಾರ್ಯಕ್ರಮ ನಾರಾಯಣ ಗುರುಕುಲನ ಈನ ಮಾತ ವಿಷಯ ಉಂಡ ವಿಚಾರ ಉಂಡ ಪೂರ ಎನ್ಲ ನಮ್ಮ ಏನೇ ಪೂರ ತತ್ವ ಆವಡು ಅರ್ನ ಸಿದ್ಧಾಂತ ಆವಡು ಎಂಚ ಪೂರ ಆಚರಣೆ ಮಲ್ತೊಂದು ದುಪ್ಪಡು ಪಂಪಿನ ವಿಷಯವನ್ನು ಇನ್ನು ನಮ್ಮ ಪೂರ ಪಾತಿರಂದುಲ್ಲ ಒಂಜಿ ಎಲ್ಲಿಯ ವಿರಾಮ. ವೀಕ್ಷಕರೇ ಕೂಡರ ನಾರಾಯಣ ಗುರು ಸಂಭ್ರಮಾಚರಣೆ ಕಾರ್ಯಕ್ರಮಗೂ ಸ್ವಾಗತ. ನಮ್ಮೊಟ್ಟು ಉಲ್ಲೇರು ರಡ್ಡು ಬಿಂಡ್ಯನಕಲು ಸರ್ ಕಾರ್ಯಕ್ರಮಗೂ ಇರುವರಿಗೆಲ್ಲ ಕೂಡರ ಸ್ವಾಗತ. ಓಕೆ ಮಾಸ್ಟರ್ ಇತ್ತೆ ತೀರ್ಥ ಜಾತಿದ ಜನಕುಲಿಗೆ ಎಂಚ ಉದ್ಧಾರ ಮಲ್ತಂದಿತ್ತೆ ನಮ್ಮ ಗುರುಕುಲ ಅರೆಗೆ ಒಂಜಿ ಜಾತಿ ತಾರತಮ್ಯ ವ್ಯವಸ್ಥೆ ನೆನಪಿನ ಪೋಡುನಾಡ ಐಕ್ ಮೂಲತವಾದದ್ದು ಅಗಲೇನು ಸಾದಿಡು ಪರಿವರ್ತನೆ ಮಲ್ಪರೆ ಸಾಧ್ಯ ಉಂಡು. ಶಿಕ್ಷಣಕ್ಕೆ ಹೆಚ್ಚಿನ ಒಂಜಿ ಒತ್ತು ಕೊಡ್ತಾರೆ ದೇಗನ್ ಪಂಡ ಅರ್ನ ಒಂಜಿ ವಿಚಾರ ಹಿಡ್ದಾದ ಅರಿವು ಜ್ಞಾನ ಯಾಪ ನಂಗೆ ಸರಿಯಾಯಿನ ಪ್ರಮಾಣ ತಿಕ್ಕಣನಾಡ ನಮಕ್ ಕಷ್ಟನ ಎದುರಿಸವಲಿ ಅತ್ತ ನನವರಿ ಮಲ್ಪನಂಚಿನ ತಪ್ಪುನು ನಮ್ಮನ್ನು ಶೋಷಣೆ ಮಲ್ಪನಂಚಿನ
ಒಂಜಿ ವಿಧಾನ ಪಿದಾಯಿ ಬರಲಿ ಸೊ ಅಂಚಾದಾರು ಮಸ್ತ್ ಅಗತ್ಯವಾದ ಮಾತೆರೆಗಳ ಶಿಕ್ಷಣ ತಿಕ್ಕೊಡೊಂದು ಪಂಡದು ಬೊಕ್ಕ ಆರು ತೀರ್ಥ ಜಾತ್ಯಗಳು ಒಂಜಿ ಆರ್ಥಿಕವಾಯಿನ ಸಬಲೀಕರಣ ಆವಡು ಬಂದಾಂಡ ಖಾಲಿ ಶಾಲೆಡ್ ಕಲ್ತದು ರ್ಯಾಂಕ್ ಬರೋಡು ಮಲ್ಲ ಸಾಧನೆ ಮಲ್ಪೊಡೊಂದು ಆ ನೆಲೆಟತ್ತು ಸ್ವ ಉದ್ಯೋಗ ಹೆಚ್ಚಿನ ಒಂಜಿ ಮಲ್ಲ ಏನ ಒಂಜಿ ಆದ್ಯತೆಯನ್ನು ಕೊಡ್ತಾರೆ ದೇಗನ್ ಬಂಡ ಇನಿಕ್ಲ ಕೇರಳ ಒಂಜಿ ವೃತ್ತಿಪರವಾಯಿನ ಕ್ಷೇತ್ರ ತೊಗೊಂಡಾಂಡ ನಾರಾಯಣ ಗುರುಕುಲ್ ಪಂತಿನಂಚಿನ ತೆಂಗಿನ ನಾರು ಉದ್ಯಮ ಇಪ್ಪು ಅತ್ತನಾಡ ಈ ವೃತ್ತಿಪರ ಕೌಶಲ್ಯವಾಯಿನಂಚಿನ ಕೆಲವೊಂದು ವಿದ್ಯೆಡಿಪ್ಪು ಅಗಲ್ ಮಸ್ತ್ ಐಟ್ ಅಗಲ್ ತೋಜ ಒಂದೇರು ದಾಯ ಪಣ್ಣನಾಡ ನರೇನೊಟ್ಟಿಗೂ ಬೇಲೆ ಮಲ್ತನಂದಾಡ ಒಂದು ಈತೆ ಸಂಬಳ ತಿಕ್ಕು ಅವೇಡ್ದು ನಮ್ಮ ಸ್ವಂತ ಉದ್ಯಮ ಮಲ್ತನಂದಾಡ ಒಂದು ಇಡೀ ಕುಟುಂಬನ ಆಯ್ದಾದ ಒಂದು 10 ಜನಕ್ಕೆ ಬೇಲೆನ ಇಂಚ ಪರಿವರ್ತನೆ ಬೇರೆ ಜನಕ್ಕೆ ಬಂದು ಕೂರಲ್ಲಿ ಅವು ಒಂಜಿ ಸಂದರ್ಭಡು ಖಾಲಿ ಒಂತೆ ಸೀಮಿತವಾಯಿನ ಜನಕುಲ್ನ ಕಟ್ಟಿತ್ತು ಅಂಚಿನ ಉದ್ಯಮಲ್ಪುರ ಅವೇನು ದಾಯ ನಮ್ಮಗಲ್ಲ ತಿರ್ದಗಲ್ಲ ಮಲ್ಪೆರೆ ಬಲ್ಲಿ ಪಂಡ ನಾರಾಯಣ ಗುರುಕುಲ್ ಅಗಲಿಗೆ ಹೆಚ್ಚಿನ ಪ್ರೋತ್ಸಾಹವನ್ನು ಕೊರಿಯರು ಬೊಕ್ಕ ಆರು ಆಯ್ನಾತ್ ಎರೆಗ್ ಸಮಸ್ಯೆ ಉಂಡ ಆ ಸಮಸ್ಯೆದ ಮೂಲ ನಾಡ್ದೈಕ್ ಪರಿಹಾರ ಕೊರ್ರೆಗೆ ಪ್ರಯತ್ನ ಮಲ್ತೇರು ದೇಗನ್ ಬಂಡ ಅರೆಗ್ ಪ್ರತಿಯೊಂಜಿ ಸಂದರ್ಭಡ್ಲ ಆರು ಪಂಡಿನಂಚಿನ ಆ ವಾಕ್ಯಲಿನ ಜನಕುಲು ವೇದ ವಾಕ್ಯ ಅದು ಸ್ವೀಕಾರ ಮಲ್ತಾನೆ ಇರ್ತೇರು ಅಂಚಾದ ಆರು ಅವೇ ಆಯ್ನ ಒಂಜಿ ನಿಷ್ಠೆನ ಪಾಲನೆ ಮಲ್ತಾನೆ ಇರ್ತೇರು ಏರೇನ್ಲಾರು ಬಳಕೆ ಮಲ್ತೊಂಜೇರು ಆರು ಬುಲೆಪದೇರು ಖಂಡಿತವಾದ ಬುಲೆಪದೇರು ಬೊಕ್ಕ ಒಂಜಿ ಮನುಷ್ಯಗ್ ನನೊಂಜಿ ಮನುಷ್ಯನ ನಡುಟು ಸ್ವಾರ್ಥ ಪುಟ್ಟಿರತುಜ್ಜರು ಆರು ಮನುಷ್ಯತ್ವ ಬುಳೆಪೇರತು ಏರು ಸೊ ಇಂಚಿತ್ತಿನ ಸಂಗತಿಲೆಡಾದು ನಾರಾಯಣ ಗುರುಕುಲ್ ಒಂಜಿ ಪ್ರಭಾವಡಾದು ಪ್ರೇರಣೆಡಾದು ಪರಿ ಒಂಜಿ ಪೆರ್ಮೆದ ಸ್ಥಾನಮಾನವನ್ನು ಅಲ್ತ ಜನಕುಲ್ ಪಡೆಯುವಂತೆ ಸಾಧ್ಯ ಆಯ್ತು ಬೊಕೊಂಜೈತೆ ಒಂಜಿ ಕ್ವಶನ್ ಅದೇ ಪಂಡಿತ ಶಿಕ್ಷಣ ಇತ್ತೆ ಅಲ್ಪ ಶಿಕ್ಷಣ ಎಂಚಾರು ಒಂಜಿ ಮಲ್ತೊಂದು ದಿಪ್ಪೆರು ಪಂದ ಅಪಗದ ಕಾಲೋಡು ಒಂಜಿ ದಾದ ಪಂಡೆ ಒಂಜಿ ಸಂಘಟನೆ ಮಲ್ಪೋಡು ಪಂದಾಂಡ ಕೊಂಚ ಛಲ ಬೋಡು ಬಲ ಬೋಡು ಪೂರಲ್ ಬೋಡು ಇತ್ತೆ ಉರಿಯೇ ಇತ್ತೆ ಪಂಡೇರು ಕೋಟೆನ ಪಂಡಿರ ರಾಜ್ಯ ಕೋಟೆನ್ಲ ಪಂಡಿರ ಅವ್ರ ಸಂಘಟನೆಯನ್ನು ಉರಿಯೇ ಮಲ್ದಿರ ಅಂಚ ಅಂಡ್ ಆ ಶಿಕ್ಷಣ ವ್ಯವಸ್ಥೆ ಎಂಚ ದಾದ ಪಂಡನಾಡ ಶಿಕ್ಷಣ ಸೀಮಿತವಾಯಿನ ಒಂಜಿ ವಿಧಾನ ಹೊಡಿತನಲ್ಪ ಕೆಲವೇ ಜನಗಳಿಗೆ ಮಾತ್ರ ಸೀಮಿತವಾಯಿನ ಶಿಕ್ಷಣ ಇತ್ತನು ಮಾತಗಲೆಲ್ಲ ಸಾರ್ವತ್ರಿಕ ಶಿಕ್ಷಣ ಇತ್ತೀಚೆ ಒಡೆಮುಟ್ಟ ಬಂಡ ಶಿಕ್ಷಣ ಯಾಪ ಪೂರಗಲೆ ಸಿಕ್ಕನಾಡ ಆಗಲ್ ಖಂಡಿತವಾದ ಬುಲೆವೆರ್ ನೆನಪಿನ ಒಂಜಿ ನಂಬಿಕೆ ಇತ್ತು ನಾನು ಅದಕ್ಕೋಸ್ಕರ ನಾರಾಯಣ ಗುರುಕುಲು ಸ್ವತಃ ಪರಿಶ್ರಮಿ ಆದ ಆರು ಸುರುಕು ಅರೆನ ಆರು ತಿದ್ದೊಂಡೇರು ದೇಗನ್ ಬಂಡ ಕೆಲವೇ ಜನಕ್ಕೂ ಸೀಮಿತ ಆದಿತ್ಯನಂಚಿನ ಸಂಸ್ಕೃತ ಪಾಠನನು ಆರು ಮಸ್ತ್ ಬಾರಿ ಎಲ್ಲಿಯೊಡೆ ತೆರೆಯೊಂಡೇರು ಸಂಸ್ಕೃತ ವಿದ್ವಾನ ಬೊಕ್ಕ ಒಂದು ತ್ರಿಭಾಷಾ ಸೂತ್ರ ಬಂಡಾರ ಶಿಕ್ಷಣ ವ್ಯವಸ್ಥೆ ಅಳವಡಿಸೋ ಪ್ರಯತ್ನ ಮಲ್ತೇರು ದಾದ ಪಂಡ ಮಾತೃ ಭಾಷೆ ಆದದ್ದು ಮಲಯಾಳ ಶಿಕ್ಷಣ ಬೋರ್ಡ್ ಒಂದು ಅಪ್ಪೆ ಭಾಷೆ ಬೊಕೊಂಜಿ ಧಾರ್ಮಿಕ ವಿಧಿವಿಧಾನ ಈ ವಿಚಾರೋಡು ತೆರೆಯೊಂಡ್ರೆಗೆ ಬೋರ್ಡ್ ಆದದ್ದು ಸಂಸ್ಕೃತ ವಿಚಾರವನ್ನು ತೆರೆಯೋ ನೋಡ್ಪಂಡು ದೇಗನ್ ಬಂಡ ಆರು ಈ ಪುರೋಹಿತಶಾಹಿ ವ್ಯವಸ್ಥೆನ ಒಂಜಿ ಐಟ್ ದಬ್ಬಾಳಿಕೆ ಆಪುಣಿನ ಕಾರಣಕ್ಕೋಸ್ಕರ ಸಂಸ್ಕೃತ ವಿದ್ಯೆಯನ್ನು ಜನಕುಲೆ ಕೊರೋನಾಡ ಖಂಡಿತವಾದ ಧಾರ್ಮಿಕ ವಿಧಿವಿಧಾನನು ತೀರ್ಥಜಾತಿ ಜನಕ್ಕುಲ್ಲ ಮಲ್ಪರೆ ಸಾಧ್ಯ ಉಂಡು ಪಂಪಿನ ನಾನೆಲ್ಲ ತೋಜೇರಾರು ಅಂಚಾದ ಸಂಸ್ಕೃತ ವಿದ್ಯೆಯನ್ನು ಕೊರಿ ಬೊಕ್ಕ ಮೂಜ್ಞದಾದ ವೃತ್ತಿಗೆ ಸಂಬಂಧಿತವಾದ ನನರ್ನೊಟ್ಟಿಗೆ ಬುಲೇರಿಗೆ ಬೋಡಾದು ರಾಷ್ಟ್ರ ವಿದೇಶ ಇಂಚಿತ್ತಿನ ಸಂಪರ್ಕವನ್ನು ಮಲ್ಪೆರೆಗೆ ಬೋಡಾದು ಆಯನ ಆಯಿ ಪರಿಪಕ್ವ ಮಲ್ಪಂಡ್ರಿಗೋಸ್ಕರ ಆಂಗ್ಲ ಭಾಷೆ ಶಿಕ್ಷಣ ಬೋರ್ಡ್ ಅಂತ ಬಂದಿದೆ ಬೊಕ್ಕ ಪೊಣ್ಣು ಜೋಕ್ಲಿಗೆ ಶಾಲೆಗೆ ಪೋಪಿನ ಅವಕಾಶ ಇತ್ತೀಜಿ ಮಹಿಳಾ ಸಬಲೀಕರಣಗೋಸ್ಕರ ಪೊಣ್ಣು ಜೋಕ್ಲಿಗೆ ಶಿಕ್ಷಣದ ಅವಕಾಶ ಬೋರ್ಡೊಂದು ಪ್ರಯತ್ನ ಮಲ್ತೇವೆ ಶಿಕ್ಷಣಡು ಪೂರ ಸವಲತ್ತು ನಾರಾಯಣ ಗುರುಕುಲ ಇಪ್ಪನೇ ಕೇರಳ ಸರ್ಕಾರ ಕೊರ್ತುಜಿ ಹಂತೊಡೆ ಆವೊಂದು ಕೊರ್ತುಜಾರು ಅದಕ್ಕೋಸ್ಕರ ನಾರಾಯಣ ಗುರುಕುಲ ಸ್ವತಃ ಒಂಜಿ ಗುರುಕುಲಾದೆ ಆರು ಕೆಲವೊಂಜಿ ಶಾಲೆಯನ್ನು ಸ್ಥಾಪನೆ ಮಲ್ತೇರು ಆರಾಧೆ ಪಾಠ ಮಲ್ತೊಂದಿತ್ತೇರು ಬೇಲೆಗೆ ಪೋಪಿನ ಗಲೆಗೆ ವಿದ್ಯೆ ತೇರಿನ ಕಾರಣಕ್ಕೋಸ್ಕರ ಯಥ ರಾತ್ರಿ ಶಾಲೆಯನ್ನು ಶುರು ಮಲ್ದೇರು ಉಂದೆತ ಪ್ರೇರಣೆಗೋಸ್ಕರ ಸಿಲೋಂಡು ಶ್ರೀಲಂಕಾಡ್ಲ ಪೂರ ರಾತ್ರಿ ಶಾಲೆ ಶುರು ಆತನಿಗೆ ನಾರಾಯಣ ಗುರುಕುಲನ ಪ್ರೇರಣೆ ಇಂಚ ಅಂದ ಪಂಡ ಶಿಕ್ಷಣ ಅನಿಪಿನ ಮಾತಾಡಿಗ್ಲೆ ಸಿಕ್ಕೋಡು ಪನ್ಪಿನ ಓಕೆ ಅರ್ಜಿ ಕೊಟ್ಟೆ ಅಂದ್ರೆ ಅರೆನ ಹೋರಾಟ ಗೆಂದರೆ ಆಯನ ಕೆಲವು ಸಂಗತಿಲ್ದಾದೆ ಹೋರಾಟ ಮಲ್ದಿರು ಕೆಲವು ವಿಶೇಷವಾದ ಒಂದು ಸಂಗತಿ ಅರೆಗೆ ಸಂಘಟನೆ ಬೋಡಿತ್ತನು ಆ ಸಂಘಟನೆದ ಮುಖಾಂತರ ವಿದ್ಯಾಭ್ಯಾಸ ಐಕಸದಾರ ಅರವಿಪುರ ಮೂಡು ಸುರೂತ ಒಂಜಿ ದೇವಸ್ಥಾನ ಮಲ್ತೀನಿ ಅವಳು ಜನ ಸೇರಿ ಕೂಡಲೇ ನಮ್ಮ ದಾದ ತತ್ವ ಸಿದ್ಧಾಂತ ಉಂಡು ಜನಕ್ಕುಲೇ ಪಣೋಲಿ
ಅಗಲ ಜೋಕ್ಲೇನು ಗುರುಕುಲ ಕಡುಪುಡ್ಲೇನ್ಲ ಪನೋಲಿ ಅಂಚಾದಾರು ಆ ಗುರುಕುಲ ಪದ್ಧತಿಡು ವಿದ್ಯಾಭ್ಯಾಸ ಶುರು ಮಲ್ದೇರವಳು ಲೇಪಂಡ ಅರ್ನ ಇಲ್ಲಡೆ ಸಂಸ್ಕೃತ ಪಂಡಿತರಿತ್ತೇರು ಅಂಚಾತ್ ಮೇರ್ ಬೇಗನೆ ಸಂಸ್ಕೃತ ಕಲ್ದೇರು ನಮ್ಮ ಮಾಸ್ಟರ್ ಪನ್ನೆಕನೆ ವಿದ್ಯಾಭ್ಯಾಸಡು ಮೂಜಿ ಭಾಷೆನಾರು ಕಡ್ಡಾಯ ಮಲ್ತದು ಇಡೀ ನಮ್ಮ ದೇಶಡು ಆ ಸಮಯಡು ಅವೇ ರೀತಿಯ ವಿದ್ಯಾಭ್ಯಾಸ ಎತ್ತನಿಗೆ ಇತ ಪೂರ ಬೇತೆ ಬೇತೆ ಆದ್ಬೋವು ಆಂಡ ಆ ಸಮಯಡು ಆರು ಕೊರ್ತಿನ ಮೂಜಿ ಸೂತ್ರೋಲು ಮಾತೃಭಾಷೆ ಸಂಸ್ಕೃತ ಬಕ್ಕ ಇಂಗ್ಲೀಷ್ ಒಂದು ಇಡೀ ನಮ್ಮ ಭಾರತಡು ಆತ ಆ ಸಮಯಡು ಪ್ರಚಲಿತ ಇತ್ತನು ಇತ್ತೆ ಬೇತ ಚೇಂಜ್ ಆವು ಆಂಡ ಮಾತೃಭಾಷೆ ಬೋಡೆ ಅಂದು ಇತ್ತ ಕೇರಳದ ನಂಗೆ ಭಾರಿ ಒಂಜಿ ಖುಷಿದಾಗೊಂಡು ಜಾತಿದ ಎಲ್ಲ ಪಾತೊಂದು ಮಲಯಾಳಮೆ ಅವು ಖಂಡಿತ ಕ್ರಿಶ್ಚಿಯನ್ಲ ಪಾತೇರು ಮಲಯಾಳಮೆ ಸಾಬೇರ್ಲ ಪಾತೇರು ಮಲಯಾಳಮೆ ಹಿಂದೂಲ ಪಾತೇರು ಮಲಯಾಳಂ ನಮ್ಮ ಇಡೇ ಬತ್ತಂಡ ಏರ್ಲ ತುಳು ಬಾತಿರು ಜೇರು ನಮ್ಮ ಮಾತೃಭಾಷೆ ಕನ್ನಡ ತುಳುವಾದುಪ್ಪು ಕನ್ನಡಾದುಪ್ಪು ಅಂಚ ಒಂದು ಮಿಕ್ಸ್ ಉಂಡು ಅವಳು ಅಂಚೆಚ್ ಒಂಜೇ ಭಾಷೆ ಆಗಲು ಇಂಟರ್ನ್ಯಾಷನಲ್ ಲೆವೆಲ್ ಪೋಂಡಲ್ ಅವೇ ಭಾಷೆನ ಪಾತಿರುವೆ ಈ ನಮ್ಮ ಪೂರ ಮೂಲ ಎಂಚೆ ಪಾತಿರುವ ಈತ ಹಿಂದಿದಾಯ ಬತ್ತಿಡ ಹಿಂದಿದಾಯ ಎಂಚೆ ಬೋಡು ಹಿಂದಿ ಪಾತಿರು ಮಲಯಾಳಂ ಪಾತಿರು ತಮಿಳ್ಲ ಪಾತಿರು ತೆಲುಗುಲ ಪಾತಿರು ಇಂಗ್ಲಿಷ್ ಪೂರ ಪಾತಿರು ನಮ್ಮ ಆಯಾಯ ಒಂದೇಕು ಬೋಡ ಏನಕ್ಕೆ ಪಾತಿರು ಅಂಡ್ ಅವಳು ಇನಿಕ್ಲ ಒಂಜೇ ಭಾಷೆ ಅವು ಮೆಚ್ಚುಡ ಏನೋ ಮಾತೃಭಾಷೆ ಪ್ರಧಾನ ಗೊತ್ತಿರ ಮಾತೃಭಾಷೆ ಬಂಡ ನಮ್ಮ ತಾಯ್ನಾಡುದ ಭಾಷೆನ ಆಪಲ ಬಿಡ್ರೆ ಬಲ್ಲಿ ಇನ್ನು ಕೆಲವು ಜೋಕ್ಲೆ ಕನ್ನಡ ಬರ್ಪುಂಡ ನಮ್ಮವಳು ಕೆಲವಕ್ಲೆ ತುಳು ಬರ್ಪುಂಡ ಒಂದು ಮತ ಇನ್ನಿತ ಪರಿಸ್ಥಿತಿ ಅವು ಆವಡು ಕೂಡಲ ಬದಲಾವಣೆ ನೆಟ್ಟು ಪೂರ ಆವಡು ದೇಪಂಡ ಧಾರ್ಮಿಕ ಚಿಂತನೆ ಸುರೂಕಾದ ಧಾರ್ಮಿಕ ಚಿಂತನೆ ಜನಕೊಳ್ಳ ಮೂಡೋಡು ಧಾರ್ಮಿಕ ಚಿಂತನೆ ಮೂಡುಂಡ ಮಾತ್ರ ಬಾಕಿದ ಪೂರ ದುಂಪೋಪು ಧಾರ್ಮಿಕ ಚಿಂತನೆ ಇಜ್ಜಿಡ ಅವು ಬೇಸ್ ಪೂರ ಇಕ್ಲ ಧಾರ್ಮಿಕ ಚಿಂತನೆ ಬೇಸ್ ಆ ಧಾರ್ಮಿಕ ಚಿಂತನೆಗೆ ಸಾಮಾಜಿಕ ಕಳಕಳಿ ಶುರುವಾಪುಣ ಆಯನ ಸಾಮಾಜಿಕ ಕಳಕಳಿ ಶುರುವಾಯಿ ಕೂಡಲೇ ಆಯನ ಪೂರ ಬಕ್ಕದ ನೆಟ್ವರ್ಕ್ ಸ್ಟಾರ್ಟ್ ಆಪ ದಾದ ಮಲ್ಪುಡು ಓಲು ತಪ್ಪುಂಡು ಓಲು ಸರಿ ಉಂಡು ಅವೇ ತಪ್ಪಿತ್ತಿನ ಸರಿ ಮಲ್ಪುಗ ಸರಿತಾದಿಡ್ ಕಡುಪುಡುಗ ಆರು ಮಾತು ಬಿಡ್ದು ಒಂಜಿ ಸೇವಾಕರ್ತೆ ಆವಡ್ಡ ಒಂಜಿ ಸಂಘ ಸಂಸ್ಥೆಲಿಡ್ ಕೆಲವು ನಿಯಮವನ್ನು ಬರೀತೀರು ಆ ನಿಯಮ ಪ್ರಕಾರ ಇತ್ತನ್ನ ಮಾತ್ರ ಆ ಒಂಜಿ ಕಾರ್ಯಕರ್ತೆ ಅವಡಿಗೆ ಇತ್ತ ಧಾರ್ಮಿಕ ಸ್ಥಳಟ್ಟೆ ಅವಾರ್ಡ್ ಆಗ ಐತ ಬಗ್ಗೆ ಕಂಪ್ಲೀಟ್ ನಾಲೆಜ್ ಬೋರ್ಡ್ ಜ್ಞಾನ ಗೊತ್ತಿಪ್ಪು ಪೂರ ಎಂಚ ಪೋಡು ಸಂಘಟನೆ ಮಲ್ಪುಡು ಅಂದ ಎಂಚ ಬೋಡು ವಾ ರೂಟ್ ಪತ್ತೋಡು ಅಂಚ ಪೂರ ನಾಲೆಜ್ ಈಸ್ ಪವರ್ ಒನ್ ಪೇರ್ ಆ ಐತ ಬಗ್ಗೆ ಸಂಪೂರ್ಣ ಮಾಹಿತಿ ಅವು ಆಸಕ್ತಿ ಇತ್ತಿನ ಮಾತ್ರ ಒಂದು ಸಾಮಾಜಿಕ ಕಾರ್ಯಕರ್ತೆ ಅವಳಿಗೆ ಆಯಡ ಧಾರ್ಮಿಕ ಚಿಂತನೆ ಎಲ್ಲ ಬೋರ್ಡ್ ಆಯಡ ಅಸೂಯೆ ಒಪ್ಪರೆ ಬಲ್ಲಿ ಜಾತಿ ನಿಂದನೆ ಒಪ್ಪರೆ ಬಲ್ಲಿ ಪೂರಗಲ್ಲ ಒಂಜಿ ಆಯಕ್ ಇಂಚಿನ ಮಾತು 10 ಹಲವಾರು ನಿಯಮನ ಆರು ಸಂಘಟನೆಗೆ ಒರಿ ಬರೋಡ ಅಂಡ ಐಕೊಂಜಿ ಲೀಡರ್ ಬರೋಡ ಆಯನ ಕ್ವಾಲಿಟೀಸ್ ಅಂಚೆ ಒಪ್ಪಡುಲ್ಲ ಬಂತೀರ ಖಂಡಿತ ದೇಗ ಬಂಡ ಆರು ಬ್ರಹ್ಮಶ್ರೀ ಆಯಿ ಬಕ್ಕಲ ಈ SNDP ಧರ್ಮ ಪರಿಪಾಲನಾ ಸಂಘ ಬಾರಿ ಮಲ್ಲೆ ಆದ ಆ ಸಮಯಡ್ಲ ಇತ ಎಂಚ ನಮ್ಮ ಊರುಡ್ಲೆ ಮತ ಕೆಲವು ಸಂಘಟನೆ ಮತ ಕಚ್ಚಾಟ ಉಂಡ ಅಂಚ ಅವುಲ್ಲ ಶುರುವಾಂಡ್ ಕಡೆಕಾರ್ ಪಂತೇರಿ ಒಂಜಿ ಪಾತಾರ ಕಡ್ಲ ಬರಿಕ್ಬೋದು ಅರೆ ಕಡ್ಲ ಬರಿಟ್ಟು ಕುಲ್ಲುನ ಭಾರಿ ಇಷ್ಟಗೆ ಒಂಜಿ ಪುಂಡಿ ಚಂಡಿ ಎಂದು ನುಂಗೆಲ್ ಪೊಯ್ಯೋನ್ಗೆ ತೊಂಡರಿಗೆ ನಮ್ಮ ಸಂಘಟನೆ ನೀ ಎಂಚ ಉಂಡು ಗೊತ್ತುಂಡ ಅಂದು ಇಂಚ ಪುಂಡಿ ಪತಿಯರಿಗೆ ಕಡೆ ಕೈ ಬುಡ್ನಾಗ ಅಯ್ಯಲ್ ಪೊಯ್ಯೇನೆ ಹೆಜ್ಜಿಗೆ ಜಾರೋಂ ಪೋತಿನ ಗೊತ್ತೇ ಹೆಚ್ಚು ಖಂಡಿತ ಒಂದು ಇಂಚ ಅವರೇ ಬಲ್ಲಿ ದೇಪಂಡ ಅರೆ ಶಿಷ್ಯವರ್ಗಗೂ ಸಂಪೂರ್ಣ ಆರು ಆ ಒಂಜಿ ಮಾರ್ಗದರ್ಶನ ಮಲ್ತಿನೇಟರ್ಸ್ರ ಅದು ಇನಿಕ್ಲ ಶಿವಗಿರಿಟ್ ಆ 26 ಜನ ಸ್ವಾಮಿಲ್ ನಗಲ್ ಅರ್ನ ತತ್ತುಡೇ ಪೋಂದುಲ್ಲೇರು ಎಂಕೊಂಜಿ ಪಾತೆರ ನೆನಪಾಪುಂಡು ನಂಗೆ ಈ ತುಳುನಾಡು ಕುಡ್ಲದಗ್ಲು ಭಾರಿ ಲಕ್ಕಿ ಅಗ್ಗಲ್ ದೇಪಂಡ ಕೆಲವು ಸರಿ ನಾರಾಯಣ ಗುರು ಸ್ವಾಮಿ ಆಡೆ ಪಾದ ಪರ್ಶಮಲ್ದೇರು ಕಡ್ಪಾಡಿ ವಿಶ್ವನಾಥ ಕ್ಷೇತ್ರಕ್ಕೆ ವರ್ಣ ಸುರುತ ಶಿಷ್ಯ ಮಾತ್ರ ಬತ್ತೀನಿ ದೊಡ್ಡ ಶಿಷ್ಯನಾಗಲು ಬೊಯ್ದೇರು ಗುರುಪ್ರಸಾದರು ಜಾಗತೋಜಯರು ಶಂಕರಾನಂದ ಸ್ವಾಮಿ ಪ್ರತಿಷ್ಠೆ ಮಲ್ತೇರು ಅಂಡ ಕುದ್ರೋಳಿ ಅಂಚತ್ ಆರೇ ಪ್ರತಿಷ್ಠೆ ಮಲ್ದಿನ ಗೋಕರ್ಣನಾಥೇಶ್ವರ ಉಪ್ಪುನ್
ಕೊರಗಪ್ಪೆರಾರೇನು ತೂತೇರು ಅಂಚಾದ ನಮ್ಮ ಈ ಊರುಡು ನಾರಾಯಣ ಗುರು ಸ್ವಾಮಿ ಕೊರಗಪ್ಪೆರಡು ಹಸರಾದ ಬತ್ತೆರಂದ್ಲ ಪಂಡ ತಪ್ಪಾವಂತ ಅದೇ ಅಂತ ಖಂಡಿತ ಐಟ್ ಆರು ಕಾರಣಿಕೆಲ್ಲ ತೋಜಾದಾರೆ ಕೊರಗಪ್ಪೆರು ಕೆಲವು ಸರಿ ಕುಟ್ಲ ಕೇರಳ ಹೋದು ಎಂಕಲೆ ಒಂಜಿ ದೇವಸ್ಥಾನ ಅವಡು ಪಣ್ಣ ಆರು ದೇವಸ್ಥಾನ ಕಟ್ಟರೆಗೆ ಅರೆಗೆ ಇಚ್ಛೆ ಇಜ್ಜಿ ಆಡ ಸಂಘಟನೆಗೆ ಹೆಸರಾದ ಅವಡು ಪಂಡಿ ಕೂಡಲೇ ಆರು ಒಪ್ಪಿದ್ದು ಟ್ರೈನ್ಡ್ ಬೈದೇರಿಗೆ ಮೊಗಲು ಬಿರುದಾವಳಿ ಪೂರ ಅವಳು ರೆಡಿ ಮಲ್ದೇರು ಟ್ರೈನ್ ಬತ್ತನಲ್ಲಿ ಮೇರ್ ತೋದಿದ್ದೀರು ಮೇರು ಕೊರಗಪ್ಪೆರ್ನ ಇಲ್ಲಡುಲ್ಲೇರಿಗೆ ಬೊಕ್ಕ ಒಂಜಿ ಕಾರಣಿಕದಾದ ತೋಜದೇರ್ ಪಂಡ ಗೋಕರ್ಣನಾಥ ಪ್ರತಿಷ್ಠಾಪನೆ ಉಲೈ ಪೋತಿನಾರು ಪಾದುಕೆದಿದ್ದು ಪಿರೈ ಬೈದಿನೀಚ್ ಆರು ಬೊಕ್ಕೊಂಜಿ ಟೈಮ್ಡು ಕೇರಳ ಒಂಜಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪ್ರತಿಷ್ಠೆ ಮಲ್ತೊಂದಿತ್ತೇರು ಪಾದುಕೆ ಅವಲೇ ಇತ್ತು ಪಂಡ ಕೆಲವು ಒಂಜಿ ಪವಾಡೋನ ಪವಾಡೊಂದು ಭಾರಿ ಪವಾಡೊಂದು ತೋಜದೇರು ಬೊಕ್ಕ ಆರು ಯೋಗ ಪಟು ಯೋಗೋಡು ಪತಂಜಲಿ ಆರು ಮಾಸ್ಟರ್ ಇತ್ತೆ ಒಂಜಿ ಒವ್ವೇ ಒಂಜಿ ಸಂಘಟನೆ ಮಲ್ಪುನ ಐಕ್ ಒಂಜಿ ವಿರೋಧಿಲ್ ಮಾತ ಇಪ್ಪುವೆರು ಅದೇ ಒವ್ವೇ ಸಂಘಟನೆ ಅವಾರ್ಡ್ ಇತ್ತೆ ಒಂಜಿ ಎಲ್ಲೇ ಸಂಘಟನೆ ಮಲ್ತನಲ್ಲ ಐಕೊಂಜಿ ಅವು ಮಲ್ಪೊಡು ಇಂಚ ಮಲ್ಪೊಡು ಇಂಚ ಅವರಿ ಬಲ್ಲಿ ಯಾನ್ ಅವಡು ಅಧ್ಯಕ್ಷೆ ಈ ಅವಡು ಸೆಕ್ರೆಟರಿ ಸಮಥಿಂಗ್ ಏನಾದ್ರು ಒಂಜಿ ಪ್ರಾಬ್ಲಮ್ ಒಪ್ಕೊಂಡು ಸೊ ನಮ್ಮ ಗುರುಕುಲಿಗೆ ಅದಗಡ ಟೈಮ್ ವಿರೋಧಿಲ್ ಇತ್ತು ಜರ ಒಂಜಿ ಪಂಡ ನಾರಾಯಣ ಗುರುಕುಲ್ ಪಾಡೊಂದಿನ ಸೂತ್ರ ಆ ಸೂತ್ರಗೂ ಆ ಕಾಲಘಟ್ಟೋಡು ಏನ ಒಂಜಿ ಸಂಕಷ್ಟಲಿತ್ತನ ಅತ್ತು ಬೇತೆ ಬೇತೆ ನಮ್ಮಿಂದ ವಿರೋಧಲಿತ್ತನ ಅಂಡ ಒಂಜಿ ಅರ್ನ ಏನ ಆರೊಂಜಿ ತುದೆತಲಕ್ಕ ದೇವಣ್ಣನಾಡ ಆರೊಂಜಿ ಖಂಡಿತವಲ್ಲ ಪರಪನ ನೀರಿಡು ಏನ ಒಂಜಿ ಪ್ರಾಂಜಲ ಸ್ಥಿತಿ ಟಿಪ್ಪುಂಡ ಅಂಚೆ ಇತ್ತಿನಾಣ ಮಾತ್ರ ಒಂಜಿ ಮನುಷ್ಯಗೆ ಬೆಲೆ ಉಂಡು ಮೌಲ್ಯ ಉಂಡು ಪಂಪಿನೇಕ್ ನಾರಾಯಣ ಗುರುಕುಲ ಜ್ವಲಂತ ನಿದರ್ಶನ ದೇಗನ್ ಬಂಡ ಅರೆಗ್ ವಾ ಒಂಜಿ ಆಯಾಮುಳ್ಳ ವಿರೋಧ ಬರಂದಿಲ್ಲಕತ್ತಿನ ಚಿಂತನೆಲ್ಲ ಹರಡ ಇತ್ತನು ದೇಗ್ ಬಂಡ ಆರು ಜನಕುಲೆಗೆ ಒಂಜಿ ತೀರ್ಮಾನನೇ ಅರ್ನ ಮಾತೆರಡಿಪ್ಪುನ್ಲ ಮನುಷ್ಯ ರಕ್ತ ಅದಾಗ ಏರ್ಲ ಭೇದ ಭಾವ ತುವೆರಗಿಜ್ಜತ ಇಂಚ ಒಂಜಿ ಬೊಕ್ಕ ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಸಂಘಟನೆದ ಆಯಾಮೋಡು ತೋಣಂದಾಂಡ ಇತ್ತೆ ಯಾರು ಸರ್ವಧರ್ಮ ಸಮ್ಮೇಳನ ಮಲ್ತಿತ್ತೇರು ಸರ್ವಧರ್ಮ ಸಮ್ಮೇಳನ ಮಿತ್ತು ಬರೆದಿತ್ತೇರಿಗೆ ಒಂದು ವಾದ ಮಲ್ಪೆರ್ಲತ್ತು ವಾದ ಮಲ್ತು ಗೆಂದೇರ್ಲತ್ತಿರ್ಲ ನಮ ತೆರಿಯೋನ್ರಿಗೋಸ್ಕರ ಇಂದು ಸಮ್ಮೇಳನ ಬಂದು ಬಹುಶಃ ಅಂಚೆತ್ತನ ನಾಣ ನಮಲ ಇನಿಕೆ ಒಪ್ಪಿನ ಪರಿಸ್ಥಿತಿ ಉಂಟು ಖಂಡಿತ ವಿರೋಧ ಮಲ್ಪನ ಇಲ್ಲ ತೂವೊಂಬೆ ಅಲ್ಲಿ ವ್ಯಕ್ತಿಗತವಾದ ಸ್ವಾರ್ಥ ಉಂಡ ಅಥವಾ ನಾರಾಯಣ ಗುರುಕುರ ಅರ್ನ ಇಲ್ಲಾಗ ಅಥವಾ ಅರೆಗೂ ವೈಯಕ್ತಿಕವಾದದ ಅಲ್ಲ ಆರೆಲ್ಲೇ ಒಂಜಿ ಗುರುತಿಸೋಂಡ್ರೆಗೆ ಮಲ್ತೊಂದೊಲ್ಲೆರಕ್ಕೆ ಎಣ್ಣನಾಡ ಖಂಡಿತ ಅತ್ತು ನಮ್ಮ ಇನಿಕೋಡೆ ವಿರೋಧ ಬರ್ಪಿನ ದೇಗನ್ ಪಂಡ ನಮ್ಮ ಇಂಚಿನೇ ಒಂಜಿ ಸ್ಥಾನಮಾನ ತಿಕ್ಕೊಡೊಂದು ಬೋಡೆ ನಾರಾಯಣ ಗುರುಕುಲು ಆರು ಖಾಲಿ ನಾರಾಯಣನೇ ಗುರು ಒಂದದು ಜನಕುಲ್ ಸ್ವೀಕಾರ ಮಲ್ದೀನ್ ಬ್ರಹ್ಮಶ್ರೀ ಅರ್ನ ಬ್ರಹ್ಮಜ್ಞಾನಗೋಸ್ಕರ ಜನಕುಲ್ ಸ್ವೀಕಾರ ಮಲ್ದೀನ್ ಅರೇನ್ ಜಗದ್ಗುರು ವಿಶ್ವಮಾನ್ಯ ಸರ್ವಮಾನ್ಯ ಪ್ರಾತಸ್ಮರಣಿ ಒಂದು ಪೂರ ಜನಕುಲು ಒಪ್ಪೆಂದಿನ ದೇಗನ್ ಪಂಡ ಅರಡ ಆನಂದ ಗುಣ ಇತ್ತು ಐಕೆ ಯಾರು ಬದುಕು ನಿಂತ ನೀರಾಗಬಾರದು ಅಂತ ಬಂತೀನಿ ನಮ್ಮ ಆತ ಚಟುವಟಿಕೆ ಇತ್ತದು ನನಗೆ ಪ್ರೇರಣೆ ಆಪಿಲಕ್ಕ ಇತ್ತು ನಂದಾಣ ಏರ್ಲ ವಿರೋಧ ಮಲ್ಪೆರು ಬರ್ತೀನಿ ಪಂಡ ಸತ್ಯ ಇತ್ತು ನರಡ ಖಂಡಿತ ಆ ಸತ್ಯ ಇತ್ತಿನ ಹಿಡ್ದವರ ಅರೆಗೆ ವಿರೋಧ ಬೀಜ ಆಂಡ ಬೇತೆ ಬೇತೆ ರೀತಿ ವಿರೋಧ ಮಲ್ಪೆರೆ ತೂದಿಪ್ಪೆರೆಗೆ ಯಾವು ಆಂಡ ಓಲ್ಲ ಅವೇನ ಸೂರ್ಯನ ಎದುರಿಗೆ ಒಂದು ಎಲ್ಲಿಯ ತೂಟೆ ಬತ್ತನ ಪ್ರಯತ್ನ ಆಂಡದಾನೆ ಬಹುಶಃ ದೇಗಬಂಡ ನಾರಾಯಣ ಗುರುಕುಲ್ನ ಪಾತ್ರ ಅವು ಒಂಜಿ ಸೂರ್ಯನ ಲೆಕ್ಕ ಇತ್ತು ಖಂಡಿತವಲ್ಲ ಸೂರ್ಯನೇ ಖಂಡಿತ ಅಂಚಾದೆ ನಮ್ಮ ಇನಿಕ್ ಈತು ಒಂಜಿ ಬೊಲ್ಪುನುತು ಒಂದುಲ್ಲ ಅದೇ ಖಂಡಿತ ಓಕೆ ಮಾಸ್ಟರ್ ಒಂಜಿ ಎಲ್ಲಿ ಬ್ರೇಕ್ ಇತ್ತು ಅಂತ ಸರಿ ಓಕೆ ವೀಕ್ಷಕರೇ ತೋಂದುಲ್ಲರು ನಾರಾಯಣ ಗುರು ಸಂಭ್ರಮಾಚರಣೆ ಒಂಜಿ ಎಲ್ಲಿಯ ಬ್ರೇಕ್ ವೀಕ್ಷಕರೇ ಒಂದು ಕಾರ್ಯಕ್ರಮ ನಾರಾಯಣ ಗುರು ಸಂಭ್ರಮಾಚರಣೆ ನಮ್ಮ ಟುಲ್ಲೇರು ರಡ್ಡು ಬಿನ್ನೇರು ಅಕಲೆ ಕುಡೋರ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಓಕೆ ಮಾಸ್ಟರ್ ಮಸ್ತ್ ವಿಷಯ ಪಾತಿರೆ ನೆಟ್ಟು ಪಾತಿರೆ ಕುಳ್ಳ ವಿಷಯ ಮಸ್ತುಂಡು ಕೇನ್ನಂಚಿನ ನಮ್ಮ ಯಾನ್ ಕೇನ್ನಂಚಿನ ನಿಖಲ್ ಪನ್ಪಿನಂಚಿನ ಅವು ಮುಗ್ಗೆರೆಗಿಜ್ಜಿನ ಒಂದಿನ ಎರಡು ದಿನ ಐದು ದಿನ ಅನ್ಲ ಪೋರಿಕೊಂಡು ಓಕೆ ನನ್ನ ಕೆಲವು ಎಲ್ಲೆಲ್ಲೇ ನಮ್ಮ ಪಾಯಿಂಟ್ ಮಲ್ತೊಂಬೋಯಿ ಓಕೆ ಅರ್ನ ಸಾಹಿತ್ಯ ಕೃತಿ ಐದ ಬಗ್ಗೆ ಎರಡು ಪಾತ್ರೆ ಒಂದು ವಿಶೇಷವಾದ ನಾರಾಯಣ ಗುರುಕುಲ ಆರು
ಸ್ವಸಂಪಾದನೆ ಮಲ್ದಿನಂಚಿನ ಜ್ಞಾನೋಡ್ದವರ ಒಂಜಾತ್ ಕೃತಿಗಳೇನು ಬರೆದೇರು ಪಂಪಿನ ವಿಶೇಷವಾದ ನಾರಾಯಣ ಗುರುಕುಲನ ಬಗ್ಗೆ ಮಲ್ಲ ಅಧ್ಯಯನ ಮಲ್ದಿನಂಚಿನ ಮುದ್ದು ಮೂಡು ಬೆಳ್ಳೆ ಮೆರ್ನ ಪುಸ್ತಕ ಮತ ಉಂಡು ದಾದ ಪಂಡ ನಾರಾಯಣ ಗುರುಕುಲ್ನ ದೈವ ದಶಕಂ ಇಪ್ಪುಡು ದರ್ಶನಮಾಲ ಇಪ್ಪು ಅದ್ವೈತ ದೀಪಿಕ ಇಪ್ಪು ವೇದಾಂತ ಸಾರ ಇಪ್ಪು ಇಂಚಿತ್ತಿನ ಪ್ರಾಮುಖ್ಯ ಕೃತಿ ತೊಟ್ಟುಡು ಆರ ಸಂಸ್ಕೃತ ಮಲಯಾಳ ಬೊಕ್ಕ ಅವು ತರ್ಜುಮೆ ಆತಿನ ಬೊಕ್ಕ ಒಂಜಾತ್ ಕೃತಿಕಲ್ ಅರ್ನ ಡಯಲಾಗ್ಸನ್ ಆರ ಏನ ಪಣ್ತೇರು ಅವೇನು ಅರ್ನ ಶಿಷ್ಯರ್ನಗ್ಲು ದಾಖಲೀಕರಣ ಮಲ್ದಿನಂಚಿನ ಕೆಲಸಲ್ಲ ಆತನ ಬಹುಶಃ ನಾರಾಯಣ ಗುರುಕುಲ್ನ ಕೃತಿ ಇಟ್ಟು ನಮ್ಮ ಒಂದು ವಿಶೇಷವಾದ ಗಮನ ಕೊರ್ರೆಗಾಪಿನ ಸಂಗತಿ ದಾದ ಪಂಡ ನಾರಾಯಣ ಗುರುಕುಲ್ ದಾದ ಬಾಯಿಡ್ ಪಣ್ತೇರ ಅವೇನು ಅಕ್ಷರ ರೂಪದ ಕೃತಿಗ್ಲ ತೋಜದೇರು ಸಾಧನದ ರೂಪದ ಇಟ್ಲ ತೋಜದೆ ಆರ್ ದಾದ ಪಣ್ತೇರ ಅವೇನೆ ಮಲ್ದೇರು ಅರ್ನ ಯೋಚನೆ ಪೂರ ಯೋಜನೆ ಯೋಚನೆ ಪೂರ ಯೋಜನೆ ಆಯ್ನಿಟ್ಟು ನಮ್ಮ ಏನೇ ಒಂಜಿ ಸಾದಿಡು ಪೋಂದಲ್ಲ. ಓಕೆ, ಆರ್ಜಿ ಕೋಟೆ ಅಂದರೆ ಮಂಜೋಲ್ ಶಾಲ್ ಬಾರ್ದಾರ್ ಐತಾನೆ ಒಂಜಿ ಪ್ರಶ್ನೆಗೇನು. ಓಕೆ, ಗುರುಕುಲೆಗ್ ಈ ಮಂಜೋಲ್ ಶಾಲ್ ಇತ್ತೆ ಈ ನಮ್ಮ ಈ ಒಂದೆಟ್ಟು ಪೂರಕ್ಕೆಲ್ಲ ಮಂಜೋಲ್ ಶಾಲ್ ಬಂದು ಪಾಡೊಂಬ ನಮ್ಮ ಮಾತ ಅವು ದಾಯಕ್ಕೋಸ್ಕರ ಆ ಮಂಜೋಲಿ ಬಂದು ನಂಗೆ ದಾಯ ಬರ್ತನು ತೂವರೆ ಪೋಂಡ ಗುರುಕುಲು ಶ್ವೇತವರ್ಣ ಆರ್ ಬೊಲ್ದು ಕುಂಟುನೇ ಲೈಕ್ ಮಲ್ತೊಂದಿತ್ತಿನಾರ ಓಲ್ ಪೋಂಡಲ ಮೂರ್ತಿಲ್ ಇತ್ತೆ ಮಲ್ದಿನ ಮೂರ್ತಿಲ್ಲ ಪೂರ ಬೊಲ್ದೆ ಅವು ಪಂಚಲೋಹದ ಮಲ್ತಿನ ಮಾತ್ರ ಬೇತೆ ವಿನಃ ಇತ್ತೆ ನಮ್ಮ ಕುದ್ರೋಳಿಡ್ ತೂಕ ಬೇತೆ ಓಲ್ಲ ಮಠ ಮಂದಿರೋಡ್ ತೂಂಡ ಶ್ವೇತವರ್ಣನೆ ಬೊಲ್ದು ಅರೆ ಭಾರಿ ಇಷ್ಟ ಖಂಡಿತ. ಕ್ರಮೇಣದಾದ ಬಂಡ ಈ ಮಂಜೋಲು ನಾರು ಸಿಲೆಕ್ಟ್ ಮಲ್ತೇರು ಮಂಜೋಲ್ ಕಲರ್ ದೇಕ್ ಪಂಡ ಮನುಷ್ಯ ಬುಲೆಯೊಂದು ಬತ್ತಿನಕ್ಕನೆ ಅವಳು ಪರಿವರ್ತನೆ ಆಯ್ಲಕ್ಕನೆ ಜನಕುಲೆ ವಿದ್ಯಾಭ್ಯಾಸ ಆಯ್ ಕೂಡ್ಲೆ ಜನಕುಲ್ ಪೂರ ಒಂಜಿ ನಂಜಿದ ಟೈಪುಡು ಅರೆ ತೂವರೆ ತಿಕ್ಕಿಯರು ಅದೇ ನಮ್ಮೈತೆ ಇಲ್ಲಡ್ಲ ಒಂಜಿ ಗಾಯ ಅಂಡ ಮಂಜೋಲ್ ಪೂಜುವ ಗೊತ್ತುಂಡ ಐಕ್ ನಂಜಿ ಪೋಪಿನ ಒಂಜಿ ಗುಣ ಉಂಡು ಅಂಚಾದಾರು ಕಡೆಕ್ ಮಂಜೋಲ್ ವಸ್ತ್ರನೇ ಪಾಡೊಂಡೇರು ಉಂದೆನ್ ತೂವಡ್ಡ ಡಿಸೆಂಬರ್ 31 ದಾನಿ ನಮ್ಮ ಅರ್ನ ತೀರ್ಥಾಟನೆಂದೊಂಜಿ ಕಾರ್ಯಕ್ರಮ ಶಿವಗಿರಿ ಟಾಪುಂಡು ನಮ್ಮ ಜೀವಮಾನೋಡು ಅವೇನು ತೂವೋಡು ಖಂಡಿತ. ಅದೇ ನಮ್ಮ ಗುರುಕುಲಂದು ನಮ್ಮ ಮಾನ್ಯತೆ ಪಡೆಯಂಡ ಹೊರ ಶಿವಗಿರಿಗೆ ಪೋವಡೆ ಅವತ್ತ ಅಂದ 31 ಡಿಸೆಂಬರ್ ದಾನಿ ಅರ್ನ ತೀರ್ಥಾಟನೆ ಅರೆಗ್ ಬೀಚಿ ಪೋಪಿನ ಮಂಡ ಭಾರಿ ಖುಷಿ ಅರ್ನ ಫೋಟೋ ದೀದು ಜನಕುಲು ಹೊತ್ತೋಟು ಕುಲ್ದು ಲಕ್ಷಾಂತರ ಜನಕುಲು ಇಡೀ ಕೇರಳನೇ ಬರ್ಪುಂಡಡೆ ಕಲರ್ ಮಾತ್ರ ಮಂಜೋಲಿ ವಾಗ್ ಬೇತೆ ಕಲರ್ ಲಚ್ ಒಂದರ್ನ ಸಿದ್ಧಾಂತ ಜನಕುಲ್ದ ನಂಜಿ ಮಸ್ತರೊಪ್ಪರೆ ಬಲ್ಲಿ ಮಂಜೋಲ್ ಧಾರಣೆ ಮಲ್ತನಾಡ ಒಂಜಿ ನಂಜು ನಿವಾರಣೆ ಆಪಿನ ಒಂಜಿ ಬೊಕ್ಕ ಒಂಜಿ ಯಾರು ಶ್ರೀಕೃಷ್ಣಗೆ ಪ್ರಿಯವಾಯಿನ ಬೊಕ್ಕ ಬುದ್ಧನ ವಿಚಾರಧಾರಿನ ಒಪ್ಪಿದ್ದು ಅಗಲೆಗೆ ಸಂಬಂಧಪಟ್ಟಲ್ಲ ಹಳದಿಗಾರ ಹೆಚ್ಚು ಆದ್ಯತೆಯನ್ನು ಕೊಡ್ತಾರೆ ಮಂಜೋಲ್ ಶಾಲೆಗೆ ಬೊಕ್ಕ ಕುಡಲೊಂಜಿ ಬಲ್ಲ ಮುಖ್ಯವಾಯಿನ ಉಂಡು ಕೆಲವೊಂಜಿ ವಸ್ತ್ರ ಕಲರ್ದ ವಸ್ತ್ರ ನಿಷಿದ್ಧಾದಿತ್ತನು ಗೆ ಆ ಕಾಲೋಡು ದೇಗ ಪಂಡ ಒಂದು ಪುಸ್ತಕಡು ತೂತಿನಂಚಿನ ವಿಚಾರಲು ಪಂಡ ಸಂಸ್ಕೃತ ಶಬ್ದ ತಿತ್ತ ಜಾತಿದಾಗಲು ಓಂಕಾರ ಪಂಪಿನ ಉಚ್ಚಾರ ಮಲ್ಪೆರೆಗಿತ್ತಿಜಿಗೆ ಐಕಾರು ಶಕ್ತೀಶ್ವರ ದೇವಸ್ಥಾನೋಡು ಕನ್ನಡಿಡು ಓಂಕಾರ ಅನ್ಪಿನ ಶಬ್ದನೇ ಬರಪದೇರಿಗೆ ಪಂಡ ನಮ್ಮಗಲ್ಲ ಅವೇನು ಪಂಡ್ರೆಗೆ ಅರ್ಹತೆ ಉಂಡು ಒಂದದು ಸಂಸ್ಕೃತ ವಿದ್ಯೆ ಕೊರನೇ ಅಲ್ಲ ಕಾರಣಲವೇ ಕೇಸರಿ ಕುಂಟು ಇಂಚಿನೇ ಒಂಜಿ ವರ್ಗದಾಗಲು ಪಾಡ್ರೆಗೆ ಮಾತ್ರ ಅನ್ಪಿನ ಒಂಜಿ ಇತ್ತನಿಗೆ ಐಕೋಸ್ಕರ ನಮಕ್ ನಮ್ಮ ಏನೋ ಒಂಜಿ ವಸ್ತ್ರ ಸಂಹಿತೆ ಇಪ್ಪಡು ಬಂದು ಐಟ ಆಡಂಬರ ಇಪ್ಪರೆ ಬಲ್ಲಿ ಸರಳತೆನೇ ಇಪ್ಪೋಡು ಬಂದು ಆರು ಒಡೆ ಮುಟ್ಟ ಮಂಡ ಹೊಸತು ಶಾಲೆ ಆವಡಂದಲತ್ ಒಂಜಿ ಪುಸ್ತಕ ಓದಿದಿನ ನೆನಪು ಆ ಬೇತೆ ಕಲರ್ದು ಇತ್ತಿನಾಳ ಅವು ಮಂಜಲ್ದ ಪೊಡಿಟಾಣ್ಲ ಮಲ್ತದ್ದು ಅವೇನು ಮಂಜಲ್ ರೂಪೋಡು ಪಾಡಣ್ಲಿ ಬಂದು ಪಂಡ ಅಲ್ಲಿ ಒಂಜಿ ಪಾಸಿಟಿವ್ ಎನರ್ಜಿ ಸಕಾರಾತ್ಮಕವಾದ ಒಂಜಿ ಶಕ್ತಿ ಬರ್ಪಿನಂಚಿನ ಒಂಜಿ ಕಲರ್ ಮಂಜಲ್ ಒಂಜಿ ಎನ್ನ ನಿಕಲ ಒಂಜಿ ಉತ್ತರಗು ಎನ್ನ ಒಂಜಿ ಅಡ್ಡ ಉತ್ತರ ಅಡ್ಡ ಪ್ರಶ್ನೆ ಬಂದು ಉತ್ತರತ್ತು ಪ್ರಶ್ನೆ ಅವು ಪೂರ ಇತ್ತೆ ಅವನ್ನುಂಡ ಓ ಬಣ್ಲೆ ಇತ್ತೆ ಪೂರ ಈ ಮಂಜುಳ್ ಶಾಲ್ದ ಅವಾರ್ಡ್ ನಮ್ಮ ಇತ್ತೆ ಇದು ದುಂಬುದ ಕಾಲದ ಪೂರ ಓವ್ಯ ಅವಾರ್ಡ್ ನಾನು ಗುರು ಈನ ಮಲ್ತೊಂದು ಪೋಂದುಲ್ಲೇರು ಅವು ನಮ್ಮ ಇತ್ತೆ ನಮ್ಮ ಮಗಲ್ ಮಲ್ತೊಂದುಲ್ಲೇರ ಒಂಜಿ ರಾಕೇಶರ್ ನಾರಾಯಣ ಗುರುಕುಲು ಎಂಚಿನ ಪರಿಸ್ಥಿತಿ ಇಡ್ಲ ಅರ್ನ ಆದರ್ಶನು ಬುಡ್ದು ಕೊಡ್ತಿದ್ಯಾರ ನಮ್ಮ ಇತ್ತೆದ ಪರಿಸ್ಥಿತಿ ದಾದಾತನ್ ಬಂಡ ನಮ್ಮ ಎಕ್ಸ್ಪೋಸ್ ಆವೊಂದಲ್ಲ ಆತೆ ಖಂಡಿತ ನಮ್ಮ ಖಾಲಿ ತೋರ್ಪಡಿಕೆ ತೋಜೊಂಡ್ರೆಗೋಸ್ಕರ ಮಾತ್ರ ಯಾನ್ ಇಂಚಾನ್ ಪಂಡ ಕೆಲವೊಂಜಿ ಅವಕಾಶವಾದಿತನೆಲ್ಲ ನಮ್ಮ ನಡು ಬರ್ಪುಂಡು
ಇಂಚ ಇತ್ತಿನ ಮಾತ್ರ ಇಂಚ ಅಂದು ಬಹುಶಃ ಬೇತೆ ಬೇತೆ ಸಂದರ್ಭಗಳು ಲೈಕ್ ಕಾರಣಗಳು ಮತ್ತೆ ಮಸ್ತ್ ಉಂಡು ಅಂಚಾದು ನಾರಾಯಣ ಗುರುಕುಲ್ ಬಯಕಿದಿನ ರೀತಿಡೆ ನಮ್ಮ ಪಾಲನೆ ಮಲ್ತಂದಿದ್ದೆ. ಸರಿ, ಇದು ಇರುವೆರಡಲ್ಲ ಹೊಂಜಿಕೆಯನ್ನು ನನಗೂ ನನ್ನ ದುಂಬುಗು ಎಂಚ ಮಲ್ಪೋಲಿ ಕೋಟೆನ್ರೆ ಪಣ್ಲೆ ಕೋಟೆ ಅಂದ್ರೆ ಈರು ಒಂಜಿ ಹಿರಿಯರಿತ್ತೆ ಗುರುಸ್ವಾಮಿಲ ನಮ್ಮ ಇತ್ತೆ ಯುವಕರಿಗೆ ನನ್ನ ಏನ ಬೋರ್ಡು ಬಂಡಾಳ ನಮ್ಮ ನಮ್ಮ ಯುವಕರಿಗೆ ಒಂಜಿ ಎಂಚ ನಮ್ಮ ಸಂಘ ಸಂಸ್ಥೆಲು ಸಾಧಾರಣ 200 ಸ್ವಲ್ಪ ಸಂಘ ಸಂಸ್ಥೆಲು ಉಲ್ಲ ಖಂಡಿತ ನಮ್ಮಡ ದೇಗಸರ ಮಲ್ದಿ ನಾವು ಸಂಘಟನೆ ಸಂಘಟನೆ ಸಂಘಲುಲ್ಲ ಸಂಘಟನೆ ನೆನಲ ಆತುಜಿ ದಾಯಿಗ ಒಂದು ಜಿ ದಾಯಿ ಮಲ್ಪುಜೀರು ದಾಯಿ ನಮ್ಮ ಮಲ್ಪರೆ ಬಲ್ಲಿ ಐಕ್ ನಾರಾಯಣ ಗುರುಸ್ವಾಮಿ ನೆಂಚಿನ ಗುರುಕುಲ್ ನಮ್ಮಡ ಇಜ್ಜೇರಿತ್ತೆ ಪಂಪಿನ ಗುರುಕು ನಮ್ಮಡ ಇಜ್ಜೇರು ಪೂರಗಲ್ಲ ಗುರುಕುಲ ಆತೇರು ಭಾಷಣಗೂ ಮಾತ್ರ ನಮ್ಮ ಸೀಮಿತ ಆದುಲ್ಲ ಅಧ್ಯಕ್ಷ ಸ್ಥಾನಗೂ ಮಾತ್ರ ಸೀಮಿತ ಆದುಲ್ಲ ಏತೋ ಗುಡಿ ಗೋಪುರಲೆಡು ಅರ್ನ ಗುರು ಜಯಂತಿದಾನಿ ಬಾಕಿಲ್ ಕಲೆ ಒಂದೇ ಬತ್ತಿ ಪೊತ್ತ ಒಂದೇ ಇತ್ತಿನ ಗುರು ಮಂದಿರ ಉಲ್ಲ ಖಂಡಿತ ಕೆಲವೊಂಜಿ ಕಡೆಟ್ ಅವು ಖಾಲಿ ರಜಾತೀತ ಮಾತ್ರ ಅರ್ನ ಹುಟ್ಟುಹಬ್ಬ ಮಲ್ಪುಗ ಪನ್ಪಿನ ನೀತಿಲ ಉಂಟು ಒಂದು ಮಾತ್ರ ತಪ್ಪು ಕೆಲವೊಂದು ಕಡೆ ಆಂದ ದಿನಕ್ಕೂ ಮಾತ್ರ ಸೀಮಿತ ಕಾಣೆ ಭಜನೆ ಹಾಪುಂಡು ಮಧ್ಯಾಹ್ನ ಮನಸ ಹಾಪುಂಡು ಪೂಜೆ ಹಾಪುಂಡು ಬಯ್ಯಗೊಂಜಿ ನನ್ನ ಕಾರ್ಯಕ್ರಮ ಮಲ್ಪಿರು ಮುಗಿ ಗುರು ಜಯಂತಿ ಅಂಚ ಮಾತ ದಾಯಿಗ್ ಪಂಡ ಎನ್ನ ಪ್ರಶ್ನೆ ಏನ ಪಂಡ ದಾಯಿಗ್ ನಮ್ಮ ಅವೇನು ಸಮ ಮಲ್ತೊಂದು ಪೋರೆಗೆ ಆಪುಜಿ ಇತ್ತು ನಮ್ಮ ಈತು ಸಂಘಟನೆ ಉಂಡು ಈತು ಒಂಜಿ ಕೆಲವು ಮಹಾಪುರುಷರು ಉಳ್ಳೇರು ನಮ್ಮಟ್ಟು ಬಿಲ್ಲವ ಸಂಗೋಡ ಅವಾರ್ಡು ಬಿಲ್ಲವ ಒಂದಿರು ಒಯ್ಟೆ ಅವಾರ್ಡು ಅಕಲ್ ದಾಯಿಗ್ ಅವೇನು ಮಲ್ತೊಂದು ಪೋಂದಿಜ್ಜೇರು ಅವೇ ನಾರಾಯಣ ಗುರು ಸ್ವಾಮಿಲಿಗೆ ಕೇರಳ ಪೂರ ಜನೋದ್ಧಾರ ಆಯ್ಬಕ್ಕ ಯಾನ್ ಮಂಜೋಲ್ ಸಾಲದ ಕತೆ ಪಂಡತೆ ಅಂಚೆನೆ ಮೂಲ ಐತೆ ಸಂಘಟನೆ ಜಾಸ್ತಿ ಅಂಡು ಸಂಘ ಸಂಸ್ಥೆಗಳು ಜಾಸ್ತಿ ಅಂಡು ಸಂಘಟನೆ ಆಜಿ ಅವಳು ದೇ ಪಂಡ ಒಂಜಿ ಸಂಘಟನೆ ರಡ್ಡು ಗ್ರೂಪ್ ಆಪ ಎರೆಗೆ ಏರ್ ಪನ್ಪಿನಿ ವಿಚಾರ ಒಂದೇ ವಿಚಾರವೇ ಒಂದು ಸರಿಯಾವಟ ನಂಗೆ ಗುರುನಂಚಿನೇ ಒಂಜಿ ಗುರು ಬೋರ್ಡು ಕರೆಕ್ಟ್ ಆಗಲು ಪನ್ನೆ ಪಾತೆರು ನಮಗೆ ನೋಡು ಅಪಗ ಮಾತ್ರ ಸಾಧ್ಯ ಒಂದು ಮಾತ ಒಂಜಿ ರಾಕೇಶರು ನಮ್ಮ ನಾರಾಯಣ ಗುರುಕುಲಿನ ತೆರಿಯೊಂದಿನ ದಾಲ ಯಾವಜಿ ನಮ್ಮ ದಾದ ಬಂಡ ಎನ್ನದ ಬಂಡ ಗುರು ಜಯಂತಿ ಅರೇನು ಪೂಜೆ ಮಲ್ಪನು ಭಕ್ತಿ ಮಲ್ಪನು ಭಜನೆ ಮಲ್ಪನು ಎಡ್ಡೆ ಕಲ್ತಿನಗಳಿಗೆ ಸ್ಕಾಲರ್ಶಿಪ್ ಕೊರ್ಪಿನಿ ಆತೆ ಒಂಜಿ ಕಾರ್ಯಕ್ರಮ ಅಂದ ಎನ್ನದ ಖಂಡಿತ ನಿಜವಾದ ನಾರಾಯಣ ಗುರುಕುಲ್ ಬಯಕನ್ನು ದಾದ ಬಂಡ ಅರ್ನ ಸಂದೇಶ ಪಾಲನೆ ಅವಳು ದೇಗನ್ ಬಂಡ ಆರು ಜವಣರೆ ಗೊಂಜಿ ಮಲ್ಲ ಪ್ರೇರಣೆ ಆರು ಒಂಜಿ 34 ವರ್ಷ ಪ್ರಾಯಡು ಆರು ದೇವಸ್ಥಾನ ಸ್ಥಾಪನೆ ಮಲ್ದೇರು ಅರ್ನ ಇಡೀ ಹೋರಾಟನೇ ಒಂಜಿ ಜವಣರೆ ಗೊಂಜಿ ಮಲ್ಲ ಐನ ಒಂಜಿ ಚಳವಳಿ ರೂಪೋಡು ಸ್ವೀಕಾರ ಮಲ್ಪರೆ ಸಾಧ್ಯ ಉಂಡು ಆಂಡ ರಡ್ಡು ರೀತಿಲಿ ತೋಣುಂದಾಂಡ ಒಂಜಿ ಹಿರಿಯರು ಜವಣರು ಇಂಚ ತೋಣುಂದಾಂಡ ಇನಿ ಕೋಟ್ಯಾಂಡ್ರ ಪಣ್ಯ ಈ ಸಂಘಟನೆದ ನೆಲೆಟ್ಟು ನಾರಾಯಣ ಗುರುಕುಲ ವಿಚಾರ ಗೆತಂದಾಂಡ ನಮ್ಮ ಇಟ್ಟು ಹಳೆ ಬೇರು ಹೊಸ ಚಿಗುರು ಆವೋಡು ಖಂಡಿತ ದಾದಾವೋಡು ಪಣ್ಣಂದಾಡ ಹಿರಿಯ ಮನಸ್ಸಲು ಖಂಡಿತವಲ್ಲ ನೆಕ್ಸ್ಟ್ ಜನರೇಷನ್ ನಾರಾಯಣ ಗುರುಕುಲನ ತತ್ವವನ್ನು ಪಾಲನೆ ಮಲ್ಪನಂಚಿನ ರೀತಿದ್ದ ಕಾರ್ಯಕ್ರಮವನ್ನು ಪಾಡೋನೋಡು ಅಲ್ಪ ಯಾನ್ ಅನ್ಪಿನ ಯಾನ್ ಮಲ್ತಿನೇ ಸರಿ ಎಂಕ್ಲಿ ಈತೆ ಇಪ್ಪೋಡು ಎನಡ್ದಾಪಿನಿ ಜೀವಮಾನೇಡಿ ಯಾನೋರಿ ಎತ್ತನಪಿನ ಆ ರೀತಿದ ಸಂಘಟನೆ ಎತ್ತನ ಜವಣೆರೈಕ್ ಪ್ರವೇಶ ಆಪುಜಿ ಬೊಕ್ಕೊಂಜಿ ಜವಣೆರ್ಲಂಚನೆ ಹಿರಿಯರ ಮಲ್ತಿನ ಆದರ್ಶಕ್ಕೂ ಗೌರವ ಕೊರೋಡು ಅಗಲ್ ದಾದ ಎಡ್ಡೆ ಬೇಲೆ ಮಲ್ದೇರ ಅವೇನು ಉರಿಪೋನ್ ಪೊಪ್ಪಿನಂಚಿನ ಕೆಲಸ ಮಲ್ಪೋಡು ಅವನ್ ಹಾಳು ಮಲ್ಪಲ್ಲಿ ಅವನ್ ಎಡ್ಡೆ ತನ ಮಲ್ತು ಕುಡೊಂಚೂರು ಎಡ್ಡೆ ಮಲ್ತೊಂದು ಕೆಲಸ ಆವೋಡು ಬೊಕ್ಕ ನಮ್ಮ ಇನ್ವಾಲ್ವ್ಮೆಂಟ್ ಆವೋಡು ಓವೇ ಒಂಜಿ ಸಂಘಟನೆ ಚಟುವಟಿಕೆ ನಮ್ಮ ಇನ್ವಾಲ್ವ್ಮೆಂಟ್ ಆವೋಡು ಇನ್ವಾಲ್ವ್ಮೆಂಟ್ ಜಾಸ್ತಿ ಆಪಿನಂಚಿನ ಕಾರ್ಯಕ್ರಮಗಳನ್ನು ಪಾಡೋಣ ನಮ್ಮ ಈರ್ಪಂಡಿನಂಚಿನ ವರ್ಷೋಗರ ನಮ್ಮ ಗುರು ಜಯಂತಿನ ಆಚರಣೆ ಮಲ್ತು ಬುಣ್ಣುನ್ನಾಡ ಅವು ಖಂಡಿತವಲ್ಲ ಅವು ಐಟ್ ಒಂಜಿ ಶೂನ್ಯ ಫಲಿತಾಂಶ ನಾರಾಯಣ ಗುರುಕುಲ್ನ ಪೂರ ಹತ್ತನಾಡ ಒವ್ವಾಣ ಒಂಜಿ ಸಂದೇಶ ನಮ್ಮ ದೀವೊಂದು ದೇವಣ್ಣ ನಮ್ಮ ಇಟ್ಟು ದಾದ ಬಂಡ ಇನಿ ಕೊಡೆಡ್ ಎಂಕಲ್ ಉಪಕಾರ ಮಲ್ತ ಅನ್ಪಿನೇ ಒಂಜಿ ಮಲ್ಲ ಸಂಗತಿಲ್ಲ ಒಂದೊಂದು ಕೆಲವೊಂದು ಸಂದರ್ಭ ಗುರುಕುಲ್ ಬಂತೇರು ಸಮಾಜ ಸೇವೆದ ಒಂಜಿ ಹೊರೇನು ಋಣದ ಹೊರೇನು ಕಮ್ಮಿ ಅಲ್ಪನ ಒಂಜಿ ಪ್ರಯತ್ನ ಅವಡು ಎಂಕಲ್ ಉಪಕಾರ ಮಲ್ತೊಂದಲ್ಲ ಅನ್ಪಿನ ಭಾವನೆಯಲ್ಲಿ ಸರಿ ಹತ್ತಂದು ನಾವು ಒಂಜಿ ನಿಷ್ಕಲ್ಮಶವಾಯಿನ ಮನಸ್ಥಿತಿಡು ನಮ್ಮ ಸಮಾಜೋಡು ಎರೆಗೆ ಅಗತ್ಯ ಉಂಡ ಅಗಲಿಗೆ ಸ್ಪಂದನೆ ಕೊರ್ಪಿನಂಚಿನ ರೀತಿಯಲ್ಲಿ ಸಂಘಟನೆ ಬುಳ್ಳೆಪೋಡು ಈ ಬೊಕೊಂಜಾನಿಕೆ ಅಂದೆ ಈ ಕೆಲವು ಡಿನ ಬಂಡ ಈ ಗುರು ಜಯಂತಿ ದಾನಿ ಪ್ರತಿ ಇಲ್ಲಡ್ಲ ಗುರುನ ಒಂಜಿ ಫೋಟೋ ಪೂರದಿ ಇದು ಐಕ್ ಪೂಜೆ ಮಲ್ಪುನ ಆ ಮಧ್ಯಾಹ್ನ ಒಂಜಿ ಗಮ್ಮತ್ದ ವನಸ್ ಮಲ್ಪುನ ಕೆಲವು ಊಡು ಪೂರ ಅವನು ಉಂಡು ಖಂಡಿತವಲ್ಲ
ಅದೇ ಅರ್ಜಿಕೋಟೆ ಅವು ಮಲ್ಪೋಡು ನಮ್ಮ ಅಂಚಿತ್ತಿನ ಪ್ರತಿ ಒಂಜಿ ಊಡ್ಲ ಏರೇರು ಮುಖಂಡೆ ರುಪ್ಪೇರ ನಮ್ಮ ಊಡು ಬಿಲ್ಲವ ಮುಖಂಡೆ ರುಪ್ಪೇರ ಅಕುಲು ಒಂಜಿ ಇಂಚ ಒಂಜಿ ಮಲ್ಪುಗ ನಮ್ಮ ಊರು ಒಂಜಿ ಇಂಚಿನ ಕಾರ್ಯಕ್ರಮ ಆವಾಡು ಪನ್ಪಿನ ಕಿರಿಯರಿಗೆ ಇಂಚ ಪಂದ ಜಿಂಜೋಡು ಮನಸ್ಸಿಗೆ ಅದ ಮಾತ್ರ ಗೊತ್ತಾಯ್ಪಿನ ಅಕಲೇನು ಒಯ್ಕ್ಲ ನಮ್ಮ ಯುವಜನತೆ ಫೋರ್ಸ್ ಆದ ಓಲ ಮಲ್ಪರೆ ಆಪ್ಜಿನಿಕ ಅಂಚೆ ಮಲ್ಪಲೆ ಇಂಚೆ ಮಲ್ಪಲೆ ಪಂಡ ಏರ್ಲ ಇನಿಕ್ಕೇನು ಜೇರ್ ಅಕಲೆ ಕೊಂಚ ಪನ್ಪಿನ ರೀತಿಡ್ ಪಂಡ ಖಂಡಿತವಾದ್ಲಕಲ್ ಈರ್ ಪನ್ಪಿನ ವಿಧಾನೋಡ್ ಪೋಡುನ್ನಾಡ ಏನ ಗ್ರಾಸ್ ರೂಟ್ ಲೆವೆಲ್ ಅನ್ಪೇರ ಅಲ್ತಡ್ದ ಸಂಘಟನೆ ಶುರು ಖಂಡಿತ ಗ್ರಾಮೀಣ ಪ್ರದೇಶಡು ಹಳ್ಳಿ ಭಾಗೋಡು ಅತ್ತಂಡ ತೀರ ದೂರ ಏನಂಚಿನ ಒಂಜಿ ಇಲ್ಲು ಬದುಕಿತ್ತಿನ ವ್ಯವಸ್ಥೆಡ್ ನಮ್ಮ ಒಂಜಿ ಕೂಡು ಕಟ್ಟಾದ ಸಂಘಟನೆ ಮಲ್ಪೋಡು ಇದು ಏತೋ ಸಂಘಟನೆ ಹಿಡ್ಕೊಂಡ ಏತು ಇಲ್ಲುಂಡು ಕೆಂಡನೆ ಗೊತ್ತಿಪ್ಪುಜಿ ಕೆಲವು ಸಂದರ್ಭ ನಮ್ಮ ಇಟ ಲೀಡರ್ನ ಕೆಲವೊಂಜಿ ಮಾತಗಳೆಲ್ಲ ಹತ್ತು ಮಾತ ಸಂಘಟನೆ ಎಲ್ಲ ನಮ್ಮ ಹೊಣೆ ಮಲ್ಪರೆ ಆಪುಜಿ ಕೆಲವೊಂಜಿ ನಾಯಕತ್ವ ಎಂಚ ಡಿಸೈಡ್ ಆಪಿನ ಪಂಡ ಮಿತ್ತಿಡ್ದ ಡಿಸೈಡ್ ಆಪಿ ನಾವು ತಿರ್ತಿಡ್ ಡಿಸೈಡ್ ಆಪಿನತ್ ಊರಿಲ್ಲ ನಾಯಕತ್ವ ಡಿಸೈಡ್ ಆಪಿನತ್ ಅಂದ್ ಡೆಮೋಕ್ರಸಿ ಲೆವೆಲ್ದ ಏನ ನಾಯಕತ್ವ ಉಂಡ ಆ ಪ್ರಭುತ್ವ ಅವರ ಬಲ್ಲಿ ಪ್ರಜಾಪ್ರಭುತ್ವ ಅವಳು ಖಂಡಿತ ಸಾಮಾನ್ಯರೇನು ಒಟ್ಟುಗೂಡ ಒಂದು ಅಗಲ್ನ ಒಂಜಿ ಸಾಮರ್ಥ್ಯ ಇಂಚೊಂಡು ಅಗಲೇನು ಒಟ್ಟುಗೂಡ ಒಂಚಿನ ಕಾರ್ಯಕ್ರಮ ಆಣನಾಡ ಖಂಡಿತ ಈರ್ಪಣ್ಯ ರೀತಿ ನಾರಾಯಣ ಗುರುಕುಲ್ನ ಅಭಿಪ್ರಾಯ ಸಂಘಟನೆ ಸಾಧ್ಯ ಉಂಟು. ಎಜುಕೇಶನ್ ಭಾರಿ ಇಂಪಾರ್ಟೆಂಟ್. ನಮ್ಮ ದುಂಬುದ ಪೀಳಿಗೆಗೆ ನಾರಾಯಣ ಗುರುನ ಬಗ್ಗೆ ಪನ್ಪಿನಗ್ಲಿಯರ್ ಇತ್ತೆ ಪಠ್ಯ ಪುಸ್ತಕ ಇತ್ತಿನಲ್ಲ ಪೋತು ಅಪಗ ಅರ್ನ ಬಗ್ಗೆ ಪನ್ಪಿನಗ್ಲಿಯರ್ ಇಂಚಿನ ಸಂಘಟನೆ ಐಕ್ ಸಂಘಟನೆಗ ಅದು ಸಂಘ ಸಂಸ್ಥೆಲ ಆ ಸಂಘ ಸಂಸ್ಥೆಲೇಡು ಈ ಇಂಚಿನ ಅರ್ನ ಹುಟ್ಟು ಹಬ್ಬದ ಸಮಯಡು ಜೋಕ್ಲೆನ್ ಲೆತ್ತದು ಒಂದೇ ಅರ್ನ ಭಾವಚಿತ್ರ ಬಿಡಿಸೋದು ಅರ್ನ ಸಂದೇಶದ ಬಗ್ಗೆ ಭಾಷಣ ಇಂಚಿನ ಪೂರ ಡೆವಲಪ್ಮೆಂಟ್ ಮಲ್ತೊಂದು ಬತ್ತಿಬೇಕು ಜನಕುಲೆ ಚೂರು ಗುರುತಾಪು ನಾರಾಯಣ ಗುರುಸ್ವಾಮಿ ಏರು ನಮ್ಮ ಗುರುಕುಲು ಅವೇಡ್ಬೇಕಾಗಲೇ ಆಸಕ್ತಿ ಪುಟ್ಟು ಇಂಚಿನ ಕಾರ್ಯಕ್ರಮ ಪೂರಾ ಸಂಘ ಸಂಸ್ಥೆಲೇಡ ಆವಂ ಪೋಂಡ ಬಕ್ಕ ಊರುಡು ಒಂಜಿ ಕೂಡುಗಟ್ಟುಂಡು ಆ ಕೂಡುಗಟ್ಟಡು ಒಂಜಿ ನಿರ್ಣಯ ತೊಗೊಂಡು ಪೂರಾ ನಮ್ಮ ಜಾತಿದ ಇಲ್ಲಡು ಆಣಿ ಪಾಯಸ ಮಲ್ತದ ಚೀಪತಿ ನೋಡು ಅರ್ನ ಫೋಟೋಕು ಪೂಜೆ ಮಲ್ಪೋಡು ಇಂಚಿನ ಪೂರ ಡೆವಲಪ್ಮೆಂಟ್ ಅಂಡ ನಾರಾಯಣ ಗುರು ಸ್ವಾಮಿನ ನಮ್ಮ ಒಂದು ಜಯಂತಿ ಮಲ್ಪುವ ಐಕ್ ಸಾರ್ಥಕ ಆಪುಂಡು ವಿನಾ ಖಾಲಿ ನಮ್ಮ ಸಂಘ ಸಂಸ್ಥೆಯಲ್ಲಿ ಪೋಪಿನಿ ಅರೆಗೆ ಪೂಜೆ ಪುರಸ್ಕಾರ ಇಷ್ಟ ಅಜ್ಜಿ ಅರೆಗೆ ಪಾದ ಪೂಜೆ ಅರ್ನ ಮೂರ್ತಿಗೆ ಪೂಜೆ ಯಾರು ಬಲ್ಲೆರಿಗೆ ಅರೆ ಸಪಾದ ಬಂಡ ಇಷ್ಟ ಐಕ್ಲೋಂಜಿ ಕತೆ ಉಂಡು ಆರು ಕುಡ್ಲಾ ಬತ್ತಿನದ ತಾಜ್ ಮಹಲ್ ಹಿಡ್ದು ಶೀರಲ ಕಾಫಿಲ ಬತ್ತನ್ ಅಂಚಾದ ಇನಿಕ್ಲ ಅರೆಗೆ ಪ್ರಸಾದ ಕಾಫಿಲ ಶೀರಲ ಭಾರಿ ಲಾಯ್ಕೊಂಡು ಬಂದೇರು ಯಾರು ಅಂಚಾದ ಸಪಾದ ಬಕ್ಕ ಕಾಫಿ ಅರ್ನ ಪ್ರಸಾದ ಆತಿ ಬಕ್ಕದಾದುಂಡು ಬೊಕೊಂಜಿ ಇದು ಗ್ರಾಮೀಣ ಪನ್ನಗ ಇಂಕೊಂಜಿ ಕೊಡೊಂಜಿ ಪ್ರಶ್ನೆ ಬತ್ತನು ಈ ದಿಂಬುದ ಕಾವಡು ಎಂಚ ಎತ್ತನು ಬನ್ನ ಈ ಒಂಜಿ ನಾರಾಯಣ ಗುರುನ ಒಂಜಿ ಫೋಟೋ ಬತ್ತೊಂದು ಇದು ಓಲ್ ಗುರು ಮಂದಿರ ಇತ್ತಂಡ ಅವ್ಲು ನಾರಾಯಣ ಗುರುನ ಫೋಟೋ ಈ ಪಲ್ಲಕ್ಕಿಡು ತುಂಬೊಂದು ನಮ್ಮ ಒಂಜಿ ಇಡೀ ಊರಿಗೂ ಸುತ್ತು ಬತ್ತೊಂದು ಆ ಸುತ್ತು ಬರ್ಪಿನ ಎಂಚ ಬಂಡ ಪ್ರತಿ ಇಲ್ಲಡ್ಲಕ್ಕ ಹಣ್ಣು ಕಾಯಿ ದೀಪೇರು ಪ್ರತಿ ಇಲ್ಲದಕ್ಕೆಲ್ಲ ಉಂತುವೇರು ಆ ದೇವರಿಗೊಂಜಿ ನಮ್ಮ ಗುರುಕೊಂಜಿ ಆರತಿ ಮಲ್ಪಿರ ಆರತಿನಿಗೆ ತಂದು ಪೂರ ಹಣ್ಣು ಕಾಯಿನ ಇಲ್ಲ ಪೊಸತ್ತ ಅಂಚೆ ಇಡೀ ಊರು ತಿರುಗೊಂದಿತ್ತನು ಇತ್ತೆವು ದಾದನೋ ಒಂಜಿ ಸಮಸ್ಯೆ ಜನಕ್ಕೂಲ್ ಬಿಸಿ ಉಲ್ಲೇರ ಅತ್ ಅವು ಗೊತ್ತುಜ್ಜಿ ಏನಾತನು ಬಂದು ಅಂಚೆ ಕುಂಟೆ ತಾವೊಂದು ಬಂದು ಐಕೆ ದಾದ ಒಂದು ಪ್ರೌನ ಆಂಡ ಎಡ್ಡೆನ ಈ ಅವಿಭಕ್ತ ವ್ಯವಸ್ಥೆ ಎನ್ಪಿನ ವಿಭಕ್ತ ಒಂದು ಬೈದಂಡು ಅನ್ಯೋನ್ಯತೆ ಎನ್ಪಿನ ಕಡಿಮೆ ಬೈದ ಓ ದಿನಮಾನ ನಮ್ಮ ಉಲ್ಲ ಪಂಡ ಎಂಕಲ್ನ ಕೈತಲ್ದೆ ಇಲ್ಲಡೆ ಏನ ಪರಿಸ್ಥಿತಿ ಉಂಡನ್ಪಿನ ನಮ್ಮ ತೆರಿಯಮ್ಮಿನ ಮಟ್ಟೋಗಿ ಪೂಜ ಪಂಡ ಒಂದು ಎರೆನ್ಲ ಹೊಣೆಗಾರ ಎರೆನ್ಲ ತಪ್ಪು ಒಂದು ಪಂಡ್ರೆಲ್ಲ ಆಪುಜಿದೆ ಪಂಡ ಕೆಲವೊಂದು ಸಂದರ್ಭ ಪರಿಸ್ಥಿತಿ ಐಕ್ ಕಾರಣ ಆದಿಪ್ಪಲ್ಲಿ ಅವು ಆಂಡ ಈರ್ ಪಣ್ಣ ರೀತಿ ಆಣನ್ನಾಡ ಗುರುಕುಲೆ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಮರ್ಯಾದೆ ಅಂದು ದೇಪಣ್ಣನಾಡ ನಮ್ಮ ಇಜ್ಜಿನಾಡ ನನ್ನದ ಜನರೇಷನ್ ನಾರಾಯಣ ಗುರುಕುಲು ಏರನ್ಪಿನ ಕೇನ್ನ ಒಂಜಿ ಪ್ರಶ್ನೆ ಬರ್ಪು ಇತ್ತೆ ಒಂಜಿ ಹಂತೋಡು ತೋಣನಾಡ ನಾರಾಯಣ ಇಡೀ ವ್ಯವಸ್ಥೆಡ್ ಬಹುಶಃ ನಮ್ಮ ಕರಾವಳಿ ಭಾಗಗಳು ಜಾಸ್ತಿ ನಾರಾಯಣ ಗುರುಕುಲ್ ಖಾಲಿ ಪೂಜಾರ್ಲೆ ಬಿಲ್ಲವ ಜಾತಿ ಈಡಿಗ ಈ ಒಂಜಿ ಉಪ ಪಂಗಡಲ್ ಮಾತಾಡ ಸೀಮಿತ ಆದುಂಡು ನಿಜವಾದ ಈ ರೀತಿದ ದಲ ಅಂಚ ಒಂಜೇ ಜಾತಿಗೆ ಸೀಮಿತ ಅನ್ಪಿನ ಖಂಡಿತವಲ್ಲ ಅಂಚ ನಮ್ಮ
ಒಂಜಿ ಪಂಡ್ರೆಗಳ ಸಾಧ್ಯ ದೇಪಂಡ ಆರ್ ವಿಶ್ವಗುರು ಅರೇನು ಕೇರಳದ ಆರಾಧನೆ ಮಾತ ಜಾತ್ಯಾಗಲ ಮಲ್ಪೇರು ನಮ್ಮಲ್ಪಲ ಇತ ಸರ್ಕಾರಿ ಕಾರ್ಯಕ್ರಮ ನಡಪುಂಡು ಓವೇ ಪಕ್ಷದ ಸರ್ಕಾರ ಅವು ಪೂರ ದಾದಾಪುಂಡು ಉಂಡ ಒಲ್ಲ ಒಂಜಿ ರೀತಿ ಆಯ್ತ ಪಿರೋಡು ವೋಟ್ ಬ್ಯಾಂಕ್ದ ಉದ್ದೇಶ ಲೆಪ್ಪುಂಡು ಯಾರು ಪಠ್ಯ ಪುಸ್ತಕದ ವಿಷಯ ಬಂಡೇರು ಅತ್ತಂಡ ಗಣರಾಜ್ಯೋತ್ಸವ ಪೆರೇಡ್ದ ಟ್ಯಾಬ್ಲೋದ ವಿಷಯ ಲಿಪ್ಪು ಒಂದು ಮಾತು ಏನಾಪುಂಡು ಬಂಡ ಓ ಒಂಜಿ ವಿಷಯ ದಿ ಒಂದು ಎನ್ಕ್ಯಾಶ್ ಮಲ್ಪುಂಡು ಅಂಚಿನ ಪ್ರಯತ್ನ ಮಲ್ಪುಂಡು ಒಂದು ಆವರೆಗೆ ಬಲ್ಲಿ ನಾರಾಯಣ ಗುರುಕುಲು ಓಲು ಸದ್ಬಳಕೆ ಆವಡ್ಬಂಡ ಅರ್ನ ಚಿಂತನೆ ನಮ್ಮ ಏತ ಅಳವಡಿಸ ಉಂಡ್ರೆ ತಯಾರಲ್ಲ ಅರೇನು ನಮ್ಮ ಏತ್ ಜನಕಲೆಗೆ ಅರ್ನ ವಿಚಾರದಾರಲ್ಲಿ ಮುಟ್ಟವರೆ ತಯಾರಿಲ್ಲ ಅಂಚಾದ ಆರೊಂಜಿ ಈಳವ ಜಾತಿದ ಪ್ರತಿನಿಧಿನ ಕಾರಣಗೂ ಆರು ಈಡೀಗ ಬಿಲ್ಲವ ಸಮುದಾಯದ ಗುರು ಒಂದು ಸ್ವೀಕಾರ ಮಲ್ತಿಪ್ಪರಿ ಆಂಡ ಆರೇನು ಸರ್ವಮಾನ್ಯ ಗುರು ಆರು ಅಂಚಾದ ಮಾತೆಲ್ಲ ಒಂಜೇ ಮನಸ್ಸುಡಾರೇನು ಸ್ವೀಕಾರ ಮಲ್ತೊಂಡಿರಂದಾಂಡ ಖಂಡಿತವಾದ ಬದುಕದ ಓವಾಂಡ್ಲ ಒಂಜಿ ಆಯಾಮೋಡು ಗೆಂದರೆ ಸಾಧ್ಯ ಉಂಟು ಈರ್ ಪನ್ನೆಕ್ಕ ಆವಡು ಅದೇ ಕೋಟೆ ಆವಡು ಸರಿ ನಮ್ಮ ಸುತ್ತಮುತ್ತೊಡ್ಲ ಈ ಒಂಜಿ ಗುರುಕುಲ ಒಂಜಿ ಪವಾಡ ಕ್ಷೇತ್ರ ಪಂದಿಪ್ಪುಂಡು ಓವಂಡಲ ಉಂಡೆ ಆರು ಮಸ್ತ್ ಪವಾಡ ಮಲ್ದೇರು ದೇವಂಡ ಸಾಧಾರಣ ಸೊನ್ಪತ್ತಾಜಿ ದೇವಸ್ಥಾನ ಆರು ಕೇರಳ ಕಟ್ಟದೇರು ಒಂಜೊಂಜಿ ಕ್ಷೇತ್ರೋಡು ಒಂಜೊಂಜಿ ವಿಧವಾದ ಆರು ಅಲ್ಪ ಅರ್ನ ಚಿಂತನೆ ಇಡವೇನು ಕಟ್ಟಿದೀನಿ ನೇರ್ಪಣ್ಣಕ ಒಂಜಿ ದೇವಸ್ಥಾನ ಖಾಲಿ ಕನ್ನಡಿ ಉಂಡು ನೀ ಅರ್ಥ ಮಲ್ತೋನ್ಲ ಅದೇ ನಿನ್ನ ಆತ್ಮೋಡು ದೇವರು ಇಲ್ಲೇರು ಅಪಗ ಒಂಜಿ ಕನ್ನಡಿನೇ ನಮ್ಮ ತೂದು ಬರ್ಪಿನ ಪಂಡ ಅರ್ನ ಚಿಂತನೆ ಎಂಚಿನೊಪ್ಪು ಖಂಡಿತ ಅಂಚೆ ಮಸ್ತ್ ದೇವಸ್ಥಾನ ಕಟ್ಟದೇರ ಅರ್ನ ಅರವಿಪುರಮ್ಡು ಅಲ್ತ ಜನಕುಲು ಪಂಡಿನ ಕತೆ ಫ್ಯಾಕ್ಟ್ ಆರು ಅರವಿಪುರಮ್ಡು ಅಂತ ಸಮಯ ಇತ್ತೇರ ಅಲ್ಪ ದೇವಸ್ಥಾನ ಕಟಿ ಬಕ್ಕ ಅರೆಗೆ ಸುಬ್ರಹ್ಮಣ್ಯ ಭಾರಿ ಇಷ್ಟ ಒರಿ ಫಾರಿನರ್ ಬತ್ತಿನೇ ಅರ್ನ ರೂಮ್ದ ಉಲಾಯಿಂಚ ತೂನಾಗ ಆರು ಸುಬ್ರಹ್ಮಣ್ಯಡ ಪಾತೆರು ಒಂದು ಉಲ್ಲೇರಿಗೆ ಅವೇನು ಕಣ್ಣಾರೆ ತೂತೆ ಅಂಚಾದಾಯ ಅವರು ಒಂಜಿ ಮಲ್ಲ ಸುಬ್ರಹ್ಮಣ್ಯನ ಮೂರ್ತಿನ ಕೊಡ್ತೆ ನವಿಲ್ದ ಮೆಟ್ಟು ಕುಲ್ದಿನ ಆಯ ಗಿಫ್ಟ್ ಕೊಡ್ತೀನಾರೆ ಯಾನಿರೇನು ಇಂಚ ತೂತೆ ಅಂತ ಅವು ಇನಿಕಲು ಉಂಡು ಅವಳು ಮ್ಯೂಸಿಯಂ ಅಪಗ ಅಪಗ ಆರಡ ಏತ ಶಕ್ತಿ ಉಂಡು ಖಂಡಿತವಾದ ಅರ್ನ ಸಮಾಧಿನ ತೂಲೇನಿಗಲು ಅರ್ನ ಸಮಾಧಿನ ಕಟ್ಟರೆ ಭಾರಿ ವರ್ಷ ಪೋಂಡು ಕಟ್ಟರೆ ಆತು ಜಗಲ್ಡ ಆರು ಇನ್ನಿತ ದಿನನೇ ಸೆಪ್ಟೆಂಬರ್ 21 ತಾರೀಕಿಗೆ ಅರ್ನ ದಿನ ಆರು ಫಿಕ್ಸ್ ಮಲ್ದೇರು ಜನಕುಲೆ ಪಂತೇರು ಕೊಡಿಗಡದ ಭಜನೆ ಶುರು ಮಲ್ಪುಲೆ ಜನಕುಲು ಬಂಜರ ಉಂಡುದು ಸಂತೋಷಡು ಪೊಡಿ ನಿಂದು ಎರೆಲ್ಲ ಅರ್ಥ ಆತಜಿ ಮಾತ್ರ ಕಡೇತ ಸಮಯ ಆರು ಪಂಡ್ಯಾರು ಯಾನ್ ಬರ್ಪಿನ ಪೋಪಿನ ಸಮಯ ಅಂಡು ಏನನ್ನು ಸಮಾಧಿ ದಲ್ಪ ಪುಲ್ಲಾಲೆ ಅಂತ ಅಂಡ ಆ ಸಮಾಧಿ ಕಟ್ಟರೆಗೆ ಆಜಿ ಎರೆಗಾವರಿಯಾಗಿ ತಮಿಳ್ನಾಡುದಾಯಾಗ ಆರೊಂಜಿ ಪುಂಡಿ ಕಾಸು ಕೊಡ್ತೇರಿಗೆ ಈ ದಾಲ ಬೇರ ಮಲ್ಪುಲ ಅಂತ ಆಯ ನೆಲಗಡ್ಲೆದ ಬೇರ ಮಲ್ತದ ಅಂಚಿನ ಒಂಜಿ ಇನಿ ತೋಜುನ ನಂಗೆ ಒಂಜಿ ಸಮಾಧಿ ಉಂಡತ ಆಯ ಕಟ್ಟದಿನ ಸಮಾಧಿ ಅಂತ ಅರ್ನ ಮೂರ್ತಿದ ಎದುರುಡು ಒಂಜಿ ಲಿಂಗ ಸ್ವರೂಪ ಉಂಡು ಏರಾಂಡ ತೂತರನಿಗಲ್ಲ ಅಪ್ಪ ಈಶ್ವರ ಅರ್ನ ಸಮಾಧಿ ಉಪ್ಪೊಡ್ಡ ಈಶ್ವರಗಳರಿಗಲ ವಾ ಕನೆಕ್ಷನ್ ಉಪ್ಪು ಖಂಡಿತ ಬಕೊಂಜಿ ಅದ್ಭುತದಾದ ಪಂಡ ಅರ್ನ ಬೆಟ್ಟೋಗು ಪೋನಾಗ ಒಂಜಿ ನಂದಿ ದಿಕ್ಕುಂಡು ಒಂಜಿ ಬರೀಟ್ ತೂತರನಿಗಲು ಆ ನಂದಿಡ ಮನಸಾರೆ ಭಕ್ತಿಡಿ ಇರದಾಲ ಕೇಂಡ ಅಡೆಪೋದು ಮುಟ್ಟನ ಇರ್ನ ಬ್ಯಾಲೆದ ರಿಸಲ್ಟ್ ದಿಕ್ಕೊಂಡಿರಿ ಒಂದು ಮಸ್ತ್ ಜನ ಏನ್ ಕೇಂದ್ರೆ ಯಾನ್ ಜನಕುಲೆ ಪಂತೆ ಅಗಲ್ ಪಂತೇರ್ ಅಗಲ ಬ್ಯಾಲೆ ಆತ ಅಂಚ ಪಂಡ ನಮ್ಮ ಆತ್ಮ ಆತ ಶುದ್ಧಿ ಬೋಡು ಆರು ಒಂಜಿ ಸಾತ್ವಿಕమైన ಸತ್ಪುರುಷರು ದೇವಣ್ಣ ಅರ್ನ ಇತ್ತೆ ಇನಿ ಕೋಡೆಡ್ ಮಸ್ತ್ ಅಗತ್ಯ ಉಂಡು ಅರ್ನ ಸುರೂತ ಪವಾಡಂದ್ ಒಂದು ಅರ್ನ ಜೀವನ ಚರಿತ್ರೆ ಓದನಾಗ ತಿಕ್ಕಿದಿನ ಮಾಹಿತಿ ಉಂಡು ಆಜ್ಞೆ ವರ್ಷದ ಪ್ರಾಯೋಡೆ ಅರ್ ಪುಟ್ಟದಿನ ಚೆಂಬಳಂತಿ ಆ ಊರುಡು ಬರ್ಸದಂತೆ ತುದೆ ತೋಡು ಒಂದು ಪೂರ ಬಚ್ಚಿದು ಜನಕುಲು ನೀರ್ದ ಆಹಾಕಾರ ಹೊಡಿಪವ್ರಿಗೆ ಅಂಚಿನ ಪೊರ್ತುಡು ನಾರಾಯಣ ಗುರುಕುಲ್ ಪವಾಡ ಮಲ್ತದ್ದು ಬರ್ಸ ಬರ್ಪದವ್ರಿಗೆ ಬಹುಶಃ ಈ ಚಾನಲ್ದ ಮುಖಾಂತರ ಗುರು ಜಯಂತಿ ಈ ಸಂದರ್ಭ ನಮ್ಮ ಊರುಡ್ಲ ಒಂಜಿ ಅಂಚಿನ ಪರಿಸ್ಥಿತಿ ಉಂಡೈತೆ ನಾರಾಯಣ ಗುರುಕುಲ್ ಅಂಚಿನ ಒಂಜಿ ಈ ಸಂದರ್ಭ ಒಂಜಿ ಪವಾಡ ಮಲ್ಪಡನ್ ನಮ್ಮ ಪ್ರಾರ್ಥನೆ ಒಂಜಿ ಅವು ಬೊಕ್ಕೊಂಜಿ ತುಲೆ ಆರು ಮರುತೋ ಮಲೇಡ್ ತಪಸ್ಸು ಮಲ್ತೊಂದು ಇಪ್ಪನಾಗ ಅರ್ನ ಕೈತಳ್ಳು ಚಿರತೆಲ್ ಕುಲ್ಲು ದಿನ ಸ್ಥಿತಿ ತೂವನಾಗ
ಒಂದು ಪೂರ ಚಿರತೆಲ್ಲ ಕೈತಳ್ಳು ಒಂಜಿ ಮನುಷ್ಯನ ಕೈತಳ್ಳು ಕುಲ್ಲೊಂದು ಬಂಡ ಆ ಮನುಷ್ಯ ಸಾಮಾನ್ಯತ್ ಆರೆಗ್ ತಪಸ್ ಮಲ್ತ 16 ಗಂಟೆ ರಾತ್ರಿ ಜೋರು ಬಡಾದ ದಾರ ಪಿದೇ ಬಂದಾಗ ಒಂದು ಕುಷ್ಠರೋಗಿ ಯಾರಿಗೆ ಅರಿತ ಪೊಡಿಲ ಬೆಲ್ಲಡು ಕಲತ್ ದಿನ ಪತ್ತದು ತಿಂದ್ರೆ ಕೊರ್ದು ಮಾಯಾದ ಪತ್ತರ್ಗ ನೀರು ಪತ್ತರ ಹೊಡೆದು ಒಂದು ಪುರ ಪವಾಡನೆ ಕುದ್ರೋಳಿದಂತಿನ ಕ್ಷೇತ್ರಗೂ 1900 ಎಡಮಾಡು ಬತ್ತದಾರು ಗುರುಕುಲ್ನ ಒಂದೇನು ಪ್ರತಿಷ್ಠಾಪನೆಗೆ ಶಿಲಾನ್ಯಾಸ ಮಲ್ತು ಪೋಯರು 16 ದೇವಸ್ಥಾನ ಒಂಜಿ ಉಪ್ಪು ನೀರ್ದ ಒಂಜಿ ವ್ಯಾಪ್ತಿ ಪ್ರದೇಶ ಅಲ್ಲಿ ನಮಕ್ ಬೊಡೈನಾಥ್ ಚಪ್ಪೆ ನೀಡ್ದು ನಾರಾಯಣ ಗುರುಕುಲ ಕೆರೆಟ ಚಪ್ಪೆ ನೀರು ಆರು ಬತ್ತೆ ಬಕ್ಕ ಆಯ್ನವು ಅವತ್ತಂದ ಸುರು ದೇವಸ್ಥಾನ ಕಟ್ಟನಾಗ ಅಲ್ಪ ಮಸ್ತ್ ಮುಸ್ಲಿಮ್ ಇರಲಿಲ್ಲ ಸುತ್ತ ಸುರು ದೇವಸ್ಥಾನ ಕಟ್ಟನಾಗ ಇನಿ ಕಟ್ಟಿನ ಕಲ್ಲನ್ನು ಎಲ್ಲ ಕಲೆಬಾಡ್ನಿಗೆ ಉಪದ್ರವರು ಒಂದು ತೆರಿಗೆ ಸೀದಾ ಕೊರಗ ಪೇರ್ಬೋದು ಪಂಡೇರಿಗೆ ಮಲ್ಲೆಜ್ಜಿ ನನ್ನ ಕಲೆ ಪೂಜೆ ರೆಂಡೇರಿಗೆ ಆತೆ ಮೇರ್ ಪಿರ ಬನ್ನ ಇಡೀ ಊರು ಕೊಲೆರ ವಾಂತಿ ಬೇದಿ ಅಗ್ಗಲ್ಲಕ್ಕೆ ಏನು ಎರ್ದೆ ದಾದಂದು ಈ ನಿಕ್ಕಲ ಶಿವರಾತ್ರಿಗೆ ಒಂದು ಎಣ್ಣೆ ಕೊರ್ಪೆರಗಳು ಡಬ್ಬ ಎಣ್ಣೆ ಐತ ಪರಿಹಾರ ಏನಿಕ್ಲ ಒಂದುಂಡ ಓಕೆ ಒಂಜಿ ಇರುವೆಡಲ್ಲ ಒಂಜಿ ಪ್ರಶ್ನೆ ಇತ್ತಿದ ನಮ್ಮ ಗುರು ಮಂದಿರದ ಜವಾಬ್ದಾರಿ ದಾದ ಒಂಜಿ ಗುರು ಮಂದಿರ ಅನ್ಪಿನ ನೆಲೆಟ್ ತೋಣನಾಡ ಅವೇ ಆರು ಕೇರಳ ಬೇತೆ ಬೇತೆ ದೇವಸ್ಥಾನ ಸ್ಥಾಪನೆ ಮಲ್ಪನಾಗ ಅಲ್ಲಿ ಒಂದೊಂಜಿ ಆಶಯನ್ ಒಂದೇರು ಚಿದಂಬರ ಕ್ಷೇತ್ರಡು ಖಾಲಿ ದೀಪ ಪತ್ತದ ಬಿಡ್ತಾರೆ ಯಾರು ನಮ್ಮ ತುಡರನ್ನು ಅರ್ಲಾದ ಬಿಡ್ಪಿನಂಚಿನಂಜಿ ಅವೇನೇ ದೇವೇರನ್ನು ಸ್ವೀಕಾರ ಮಲ್ಪಿನ ಬೇತೆ ಬೇತೆ ಸಂದರ್ಭ ಬಿಡಿತೆ ಕನ್ನಡಿ ಪ್ರತಿಷ್ಠಾಪನೆ ಮಲ್ದಿನ ಅವಳು ನಮ್ಮ ಒರಿಯನೋರಿ ನಮ್ಮ ತೆರಿಯನೋಡು ನಮ್ಮ ಒಲೆಯಡೆ ಒಂಜಿ ಪರಮಾತ್ಮಲ್ಲೇ ಆ ಪರಮಾತ್ಮನ ನಮ್ಮ ಪೂಜೆ ಮಲ್ಪೊಡೆ ಪಿನ್ನಲ್ಲಿಟ್ಟು ಅಂಚಾದ ಬೊಕ್ಕ ಆರು ಸ್ಥಾಪನೆ ಮಲ್ದಿನ ಒವು ದೇವಸ್ಥಾನ ಆರು ಮಲ್ಲ ಮಟ್ಟದ ಆಡಂಬರನು ಅತ್ತು ಒಂಜಿ ಒವೇ ಒಂಜಿ ರೀತಿದ ವಿಶೇಷವಾಯಿನ ಉಪಸ್ಥಿತಿ ಬಯಕದ್ಯಾರ ಆ ತೀರ ಸಾಮಾನ್ಯವಾದ ಜನಕುಲು ಏನು ಬಯಕರು ಆ ರೀತಿ ಆರು ಬಯಕದಿನ ದೇವಸ್ಥಾನ ಎಂಚ ಪಡ್ಕೊಂಡ ಬಾರಿ ಶುದ್ಧವಾಯಿನ ವಾತಾವರಣ ಪ್ರತಿಯೊಂದು ದೇವಸ್ಥಾನದ ಕೈತಲ್ಲಿ ಒಂಜಿ ಶಾಲೆ ಪೋಡು ಪ್ರತಿಯೊಂದು ದೇವಸ್ಥಾನಗಳು ಒಂಜಿ ಓದುನ ಗ್ರಂಥಾಲಯ ವಾಚನಾಲಯ ಪಂಡ ದೇವಸ್ಥಾನ ಅಂತ ಪಂಪಿನ ಒಂಜಿ ಸಮನ್ವಯದ ಶಕ್ತಿ ಕೇಂದ್ರ ಆದಿಪೋಡು ಪಂಪಿನ ಅರ್ನ ಆಸೆ ಬಹುಶಃ ಆ ನೆಲೆಟು ಮುಲ್ಪಲ ಗುರು ಮಂದಿರ ಮಾತ ಆತನನ್ನಾಡ ಇತ್ತೆ ಕುದ್ರೋಳಿ ಬಾರಿ ಮಲ್ಲ ಪವಿತ್ರವಾದ ಕ್ಷೇತ್ರ ಇತ್ತೆ ಗುರುಕುಲ್ನ ಬಾರಿ ಮಲ್ಲ ಚಿಂತನೆಯನ್ನು ನಮ್ಮ ಹಿರಿಯರು ಗೌರವಾನ್ವಿತರು ಜನಾರ್ದನ್ ಪೂಜಾರ್ಲ ನೇತೃತ್ವಡು ಅಲ್ಲಿ ಬಾರಿ ಎಡ್ಡೆಡ್ಡೆ ಕೆಲಸಲು ಪುರಾತನ ಮಲ್ಲದಾದ ಬಂಡ ಗುರುಕುಲ್ನ ಚಿಂತನೆ ವಿಧವೇರ್ನಾಗಲ್ಡ ಅಲ್ಲೊಂದು ಪೂಜೆ ಮಲ್ಪನಂಚಿನಂಚಿ ಕೆಲಸ ಆವಾಡು ಅತ್ತು ಬಾರಿ ಮಲ್ಲ ಮಲ್ಲ ಕೆಲಸನು ಗುರು ಚಿಂತನೆ ತಡಿಟ್ಟು ಜನಾರ್ದನ್ ಪೂಜಾರ್ಲ ಮಲ್ದಿರ ಅವೊಂದು ಮಲ್ಲ ಅಭಿಮಾನದ ಸಂಗತಿ ಖಂಡಿತವಾಗಿ ಅಂಚಿತ್ತಿನ ಪ್ರೇರಣಾದಾಯಕವಾಯಿನಂತಿನ ಚಟುವಟಿಕೆಯನ್ನು ನಮ್ಮ ಗುರು ಮಂದಿರೆಲ್ಲ ಸುತ್ತಮುತ್ತದ ಪಾಡ ನೋಡು ಒಂಜಿ ದಾದ ಬಂಡ ಆಯ್ನಾತ್ ಗುರು ಮಂದಿರದ ತತ್ವ ಚಿಂತನೆಯಲ್ಲೆಲ್ಲ ಒಂಜಿ ಸಿದ್ಧಾಂತಲೆನ್ನು ಗುರುಕುಲ್ನ ವಿಚಾರಧಾರಡೆ ಅಗಲ್ದೀವ ನೋಡು ಜೋಕ್ಲೆಗಾವಡು ಜವಣರೆಗಾವಡು ಒಂಜಿ ಊರುಗಾವಡು ಸಮುದಾಯಗಾವಡು ಸಮಾಜಗಾವಡು ಅವೇರ್ನೆಸ್ ಕೊರ್ಪಿನಂಚಿನ ಜಾಗೃತಿನ ಪುಟ್ಟವನಂಚಿನ ಕಾರ್ಯಕ್ರಮವನ್ನು ಪಾಡ ನೋಡು ಖಾಲಿ ಪೂಜೆಗೆ ಮಾತ್ರ ಆದ್ಯತೆ ಕೊಡೋನಾಡ ಅವು ಒಂಜಿ ಲಿಮಿಟೇಷನ್ ಮಲ್ತಿಲ್ಲ ಐಕೋಸ್ಕರ ಗುರು ಮಂದಿರ ವಿಶೇಷವಾದದ್ದು ಗುರುಕುಲ್ನ ಚಿಂತನೆ ದಡಿಟೆ ಅವು ಗುರುಕುಲ್ನ ಏನು ಆಶಯ ಉಂಡು ಐಟ್ ಕೆಲವೇ ನಾಂಡ್ಲ ಪಾಲನೆ ಮಾಡ್ತಾರೆ ಮಲ್ಲ ಒಂಜಿ ಕಾಳಜಿದಾದ ಮಂಡ ಪ್ರತಿಯೊಂದು ಗುರು ಮಂದಿರಲ್ಲ ಅಥವಾ ನಾರಾಯಣ ಗುರುಕುಲ್ನ ಪುದರದ ಒವೇ ಸಂಘಟನೆ ಅವು ನಿಂತ ನೀರಾಗಬಾರದು ಖಂಡಿತವಾದ್ಲ ಅವಿಟ್ಟು ಪರಿವರ್ತನೆ ಆವಂದೇ ಅವು ದಾದಾ ಪುಂಡು ಪಣ್ಣನಾಡ ಅವು ಒಂಜಿ ವಿಚಾರ ಕೇಂದ್ರಿತ ಆದ ಅಡೆಗೆ ಸ್ಟಿಲ್ ಆದ ಬೋಪು ಅಲ್ಲಿ ದಾದ ನಮ್ಮ ನಿರೀಕ್ಷೆ ಮಲ್ಪೆರಲ್ಲ ಆಪುಜಿ ಗುರುಕುಲ್ ದಾದ ಪಣ್ತಾರ ಆ ಆಶಯಲ್ಲೂ ಅಲ್ಲಿ ಗೌಣ ಆದ ಬೋಪು ಅದಕ್ಕೋಸ್ಕರ ಆ ಗುರು ಮಂದಿರ ದಾದ ಉಂಡ ನಮ್ಮ ಒಂಜಿ ಕಳಕಳಿಡು ಗುರುಕುಲ್ ಪಂಟಿನಂಚಿನ ಸಾಮಾಜಿಕ ನ್ಯಾಯನು ಬೊಕ್ಕ ಅರ್ನ ಸಂದೇಶನು ಸಾರ ಕಾಲ ಗೊರಿಯುನಂಚಿನ ಒಂಜಿ ಮಲ್ಲ ಸಂದೇಶನ ಕೊಡ್ತಿರಾರು ಆ ಸಂದೇಶನ ಉರಿಪುನಂಚಿನ ಕೆಲಸ ಬಾರಿ ಆದ್ಯತೆ ಕೊರ್ದು ಮಲ್ಪಡೋದು ಒಂಜಿ ವಿನಂತಿ ಆತಿ ಖಂಡಿತವಾದ್ಲ ಇರು ಪನ್ನೆ ಅಕ್ಷರಸ ಸತ್ಯ ಇಂಚ ಪಂಡರ ನಮ್ಮ ಮಾತಿರ್ಲ ಒಟ್ಟಾದ ಅಂಚುತ್ತಿನ ಬೇಲೆನ ಮಲ್ತಂಡ ನನ್ನ ದುಂಬೋ ಬರ್ಪಿನ ಪೀಳಿಗಾವಡು ನಮ್ಮ ಜೋಕಲೆಗಾವಡು ದುಂಬುದ ಯಂಗ್ ಸ್ಟಾರ್ ಏರು ಉಲ್ಲೆರ ಆಕಲೆಗೆ ಒಂಜಿ ಆ ಪೋಪಿನ ಸಾದಿ ಒಂಜಿ
ಕರೆಕ್ಟ್ ಉಪ್ಪುಣು ಬಂದ ಮಸ್ತ್ ಬರ್ತು ಪಾತೆರೆ ನಮ್ಮ 1 ಗಂಟೆ ಪಾತೆರೆಯ ಕೆಲವು ವಿಚಾರವನ್ನು ನಮ್ಮ ತಿರಿಯೊಂಡ ಕೆಲವು ಸರಿ ಉಪ್ಪು ಕೆಲವು ತಪ್ಪಿಪ್ಪು ಅಂಡ್ ಗೊತ್ತಿಪ್ಪು ಅಂದೆ ಕುಲ್ಲು ಆಂಡಲ ಮಸ್ತ್ ವಿಚಾರವನ್ನು ನಮ್ಮ ತೆರಿಯೊಂಡ ಜನಕುಲೆಗ್ಲ ತಿರುಪಾಯ. ಓಕೆ ವೀಕ್ಷಕರೇ, ತುಯರತ ಇಂಥ ನಮ್ಮ ನಾರಾಯಣಗುರು ಸಂಭ್ರಮಾಚರಣೆ ಕಾರ್ಯಕ್ರಮ. ಓಕೆ, ಇನ್ನು ಬಿನ್ನಿರಾದ ಬೈದೇರು ದಯಾನಂದ ಮಾಸ್ಟ್ರೆ ಇರೆಗ್ಲ ಧನ್ಯವಾದಗಳು. ಅವಕಾಶ ಆರ್ಜಿ ಗೋಟ್ಯಾನ್ ಇರೆಗ್ಲ ಧನ್ಯವಾದಗಳು. ಓಕೆ.